Is this actual MDMA? ಎಡ್ಡೆ ಸ್ಟೂಡೆಂಟ್ ಕಲ್ತೊಂದಿತ್ತೆ ಕರೆಕ್ಟ್ ಇತ್ತೆ ಸಡನ್ ದೇರ್ ಇಸ್ ಅ ಶಿಫ್ಟ್ ದೆನ್ ಡೆಫಿನೆಟ್ಲಿ ಸಮಥಿಂಗ್ ಇಸ್ ರಾಂಗ್. Illad parents pannake enjara, teacher pannake enjara pannaka they need somebody who fits into that frequency. For drugs we need time. Depends upon the family also and the doctor also. ಏಟ್ ಸಮಯ ಹಾಕಲು ಸ್ಪೆಂಡ್ ಮಲ್ಪೋಡು ಆಪುಂಡು. What training they need to have in their life? ಸರ್ ನಮ್ಮ ಕೇರಳದ ಪೂರ ಬಸ್ ಇಟ್ಟುನಾಗ ಎಡೆಡ್ ಆಡ್ಸ್ ಉಪ್ಪುಂಡು. ನಮ್ಮ ಕರ್ನಾಟಕ KSRTC ಬಸ್ ಇಟ್ಟು ವಿಮಲ್ ಆಡ್ ಉಂಡತೆ ಅದು ಅನ್ಪಿಂಗ್ ಸ್ಲೋಲಿ ರಿಯಾಲಿಟಿ ಇಜ್ಜನಿನ ಪಾತೆರು ಶುರು ಮಾಡ್ಪೇರಿ ಸಡನ್ ಫೋನ್ ಬತ್ತನ ಸಡನ್ ಲಕೊಂಡ್ ಹೋಗ್ಪೇರಿ ಇತ್ತೆ ಬರ್ಪೆ ಅಂದು ಬೊಕ ಜನದ ಸುದ್ದಿ ಇಜ್ಜಿ ಜನ ಉಳ್ಳೇರು ಓಟ್ ಉಂಡು ಎಲ್ಲ ನೆಟ್ ಪೂರ ಹಾಳಾದ್ ಫ್ಲಿಪ್ ಆಯರ್ ಮಂಡೆ ಸರ್ ಇಜ್ಜಿ ದೇ ಕಾಂಟ್ ಮೇಕ್ ದ ರೈಟ್ ಡಿಸಿಷನ್ ಏರೆಗೆ ವೋಟ್ ಪಾಡು ಸೊ ಡಿಕ್ಷನ್ ಪನ್ಪಿನ ಅರ್ಥ ಅನ್ಪಂದೆ ಪೊಕ್ಕಡೆ ನೇಮ್ ಶೇಕಿ ಬತ್ತನ ಅಬ್ಜಿ ಒಕ್ಕುಲು ಏರ್ಲ bad people ಆಗ್ತಿ but we can change them into good people. Right information has to go to people. Everybody are in the society, everybody are targeted. Nobody wants to be a criminal. Yeah. Necessity makes them criminals. Only youth. What is narco-terrorism? Like David Tojviru, enlightenment appa, atana world the nadut only thin line undu, which is called whatever dimension it is called as. Welcome back to Namma Kudla's Voice of Kudla. See, addiction will take you to only three places: jails, institutions, or death. This is the ultimate destination. ಕೆಲವರಿಗೆ ಬೇಗ, ಕೆಲವರಿಗೆ ಲೇಟ್. ಅಂದ ಕ್ರೈಮ್ ಆದ ಜೈಲಿಗೆ ಹೋಗ್ಬೇಕು. ಹೆಲ್ತ್ ಪ್ರಾಬ್ಲಮ್ ಬರ್ಕೊಂಡು ನಾನು ಜೈಲಿಗೆ ಹೋಗಿದ್ದೆ ಕೌನ್ಸಿಲಿಂಗ್ ದಪ್ಪ ಒಂದು ಸಮಯ ಪೋತ ನಾನು ತೂತೆ ಆತ್ ಕೈದಿನ ಹಾಕ್ಲಿಡು ಒಂಜಿ ಹಾಫ್ ಅವಳು ಏರು ಉಲ್ಲೆ ಇರ್ತುಲ್ಲೆ ಕ್ರೈಮ್ ಆತಿನೇ ನಶಟ್ ಒಂಜಿ ಅವು ಆದ ಕ್ರೈಮ್ ಅಂತ ಬತ್ತಿನ ಅಡೆ ಬತ್ತಿ ಬೊಕ್ಕ ಐ ಥಿಂಕ್ 100% is in that only. So see, avukate ni police commissioners really hats off here what he is doing. QR code Sudhir Kumar Reddy sir. Yes. Very it was needed. And our strictness dar manpodanda. Ini yan pandade city police soil sir edur baideru ini akul nootaraddu program manpunetulleru. And I'm proud I'm associated and I tulle. I also feel glad. I feel proud that I am also part of it because Swell sir pulled me into that. So because awesome initiative and panpe. Ini monteerla month is 102 programs manpodanulleru. Mast banga varundulleru. Schools, colleges, even temples, masjids, matra religious institutions corner show manpodanulleru. So ಇಂಚಿನ ಇನಿಷಿಯೇಟಿವ್ ದೆತ್ತಂಡ ಅಟ್ ಲೀಸ್ಟ್ ಬಿಕಾಸ್ ಎಂಕ್ ನೆನೆಪುಂಡು ಮುರನೆ ಒಂಜಿ ಸ್ಟೂಡೆಂಟ್ ಎನ್ನ ವೈಫ್ ಒಂಜಿ ಟಾಕ್ ಕೊಡ್ದಿತ್ತಲ್ಲ ಇಂಟರ್ನ್ಯಾಷನಲ್ ಆಂಟಿ ಡ್ರಗ್ ಡೇಗೆ. ಸೊ ಆ ಸ್ಟೂಡೆಂಟ್ ಬತ್ತದ ಮುರನೆ ಅಲ್ಲದ ಪಂಡರ್ ಮೇಡಮ್ ಥ್ಯಾಂಕ್ಸ್. ಸೊ ಶಿ ಆಸ್ ವೈ ಥ್ಯಾಂಕ್ಸ್ ಇರ್ನ ಸ್ಪೀಚ್ ಯಾನ್ ಚೇಂಜ್ ಯಾನ್ ಚೈನಿ ಕೈನಿ ಬುರದಿ ಒಂದು ಐ ಸ್ಟಾಪ್ಡ್ ಯೂಸಿಂಗ್ ಅನ್ ಬಂದೆ. That is also one more addiction. Addiction, yeah. Tuanduklo pannuverge enkul kali avpura manpuja. Addiction is got many forms. Even tambaku. In schools gu ponaga idega Chinese kainada ondu tojun. Eto kadidun. Enke aita ads uppunane very vibrant, colorful and malla nama superstars nagulu gorondulli. But akul tinpujera vele. Akul tinpuje. Yeah. Mata aitla tule LIC andu boru per. ಮುರನ್ ನೆಟ್ ಇಂಚನೆ ಇದು ಇತ್ತು ಅಪ್ಪಗ ಒಂಜಿ ಪಬ್ಲಿಕ್ ದಕುಲು ಕ್ವಶನ್ ಏನ್ ಪಂಡೇರ್ ಸರ್ ನಮ್ಮ ಕೇರಳದ ಪೂರ ಬಸ್ ಇಟ್ಟುನಾಗ ಎಡೆಡ್ ಆಡ್ಸ್ ಉಪ್ಪುಂಡು ನಮ್ಮ ಕರ್ನಾಟಕ KSRTC ಬಸ್ ಇಟ್ಟು ವಿಮಲ್ ಆಡ್ ಉಂಡತೆ ಅದು ಅನ್ಪಿಂಗ್ ಇಲೈಚಿ ಅಂದ್ ಅನ್ಪಿರಿ ನಾನು ಇಡೀ ಕುಡ್ಲೆ ಇಲೈಚಿ ನಾಡ್ ನಂಗೆ ಇಲೈಚಿ ತಿಕ್ಕಂದ ರಾತ್ ಕಮ್ಮಿ ರೇಟಿಗೆ ಇಲೈಚಿ ತಿಕ್ಕಂದ ಇಲೈಚಿ ಇಸ್ ನಾಟ್ ಸಮಥಿಂಗ್ ದಟ್ ಯು ಫೈಂಡ್ ಲೈಕ್ ದಟ್. ಅವೇ ಎಡ್ಡೆ ಸಬ್ಸ್ಟೆನ್ಸ್ ಪನ್ನಗ ಅಡಿಗೆ ಯೂಸ್ ಅಥವಾ ಪೂಜೆಗೆ ಯೂಸ್ ಮಾಡ್ಪುನ ವಿಚಾರ ಬಟ್ ಆ ಪುದರ್ಡ್ ಸರಗೇಟ್ ಮಾರ್ಕೆಟಿಂಗ್ ಅವನ ಪೂಜೆ ಬನ ನೆನಪು ನೆಕಡ್ ನಮ್ಮ ಪಾತ್ರ ನಮ್ಮ ಇನಿ ಮಂತ್ರ ಅವು ಐಕ್ ಬರೋಂದಿತ್ತ ಐತೆ ಬತ್ತನಿದ್ದ ಸೆಂಟರ್ಗೆ ಬತ್ತೇರ್ ಪೂರ ಅಂಡ್ ಅಕಲ ರಿಕವರಿ ಸಕ್ಸಸ್ ರೇಟ್ ಎಂಚ ಉಂಡು ಸರ್? ಆನೆಸ್ಟ್ಲಿ ಪನೋಡ ನಿಂಗೆ ಒಂದು 60% ಹೆಂಗೆ ಉಂಡು. ಯಾ ಓಕೆ ಐಟ್ ದೆ ಪಡ ಮಸ್ತ್ ಹುಡುಗನ ಕುಲು ಇನ್ ಕಾನ್ಸೆಪ್ಟ್ ಒಂಜಿ ಏಟ್ ಸಮಯ ಹಾಕಲು ಸ್ಪೆಂಡ್ ಮಲ್ಪೋಡ ಆಪುಂಡು ಅಟ್ ದ ಸೆಂಟರ್. ಫಾರ್ ಡ್ರಗ್ಸ್ we need time. Yeah, it depends upon the family also and the doctor also, but enna prakara 3 months for drugs is required. Okay, 3 months
without break, without any cut in between, akul nikalottige uppodu And plus enkana center tobacco free. Okay. We don't give any tobaccos because Why do you say that? Because in other centers they give some people they give. rehabilitation center. Yes. Good work nate. Because see, tobacco korna aklen management poli. Okay. How do you manage then? See, onji time udu yan onji hospital yan rehabilitation ponaga onji hospital pudarde pere borchi avulu kande ration andu baronditten ration cigarette bortinagli onji packet cigarette bidi bortinagli onji packet bidi bida tinipinagli onji bida aithe untaderu ಮತ್ತೆ ಒಂಜಿ ಟೈಮ್ ಅಂಚೆ ಎತ್ತನ್ ಮಾತ್ರ ಕೆಲವರು ಅಪಾಗ ಎಂಚ ಆಪನ್ ಪುಣ್ಣ ಎಂಕ್ಲಾಕ್ ನಥಿಂಗ್ ಉಪ್ಪೇರು ಸಿಗರೇಟ್ ಇತ್ತೊಂದು ಮಂತೊಂದು ಬ್ಯಾಂಗ್ಳೂರ್ ಪೋನಲ್ಲಿ ಮಸ್ಟ್ ಸೆಂಟರ್ಸ್ ಸಿಗರೇಟ್ಸ್ ಆರ್ ಗಿವನ್ ಬಿಡಿಸ್ ಆರ್ ಗಿವನ್ ಎಂಕುಲ್ ಕೊರೊಂದು ಇಜ್ಜದ ಪನ್ನಾಗ ಕೆಲವರಿಗೆ ಹೆವಿ ಸೈಕ್ಯಾಟ್ರಿಕ್ ಮೆಡಿಸಿನ್ಸ್ ಫಾರ್ ಎಕ್ಸಾಂಪಲ್ ಕೆಲವು ವರ್ಕ್ ಆಪುಜಿ ಟೊಬ್ಯಾಕೋದೊಟ್ಟಿಗೆ ಕೆಲವು ಟೊಬ್ಯಾಕೋದೊಟ್ಟಿಗೆ ರಿಯಾಕ್ಟ್ ಅವು ಸೊ ದೇ ಹ್ಯಾವ್ ಕಮ್ ಫಾರ್ ದ ಪರ್ಪಸ್ ಸೊ ಆ ಸೆಷನ್ಸ್ ಪ್ಲಸ್ ಇವನ್ ಇನ್ ದ ಈವ್ನಿಂಗ್ ಇತ್ತೆ ಅಕ್ಲೇನ್ ಪಿದೆ ವಾಲಿಬಾಲ್ ಗೊಬ್ಬೇರು ಗೋಡ ಕಲ್ಪಂದಿನ ಸ್ಟೂಡೆಂಟ್ ಮುಪ್ಪ ಮಾರ್ಕ್ ದೆಪ್ಪನಾಗಲ್ಲ ಮುಪ್ಪತ್ತೈದು ಕೊಡದು ಪಾಸ್ ಮಲ್ತದ ನೆಕ್ಸ್ಟ್ ಕ್ಲಾಸ್ ಪಾಡ್ಲಕ್ಕ ಬೊಕ್ಕ ನೆಕ್ಸ್ಟ್ ಕ್ಲಾಸ್ ಪೋಯಿನಕಲ್ ಬೊಕ್ಕ ಫೇಲ್ ಆಂದೆ ಪೋಪಿರದೆ ಅಂಚ ಸೊ ಒಂಜಿ ರಿಸಲ್ಟ್ ಗೋಸ್ಕರ ಬಟ್ ಯು ಡೋಂಟ್ ಡೂ ದಟ್ ಇನ್ ಯುವರ್ ಸೆಂಟರ್ ಓಕೆ ಬಿಕಾಸ್ ಸಿ ದೇ ಹ್ಯಾವ್ ಕಮ್ ಕುಡೊಂಜಿ ಬಂಡಾರ ಅಕ್ಲೇನ್ ಗೊಬ್ಬರ ಬಿಡ್ಪರ್ಲಿ ಕುಲ್ಲೊಂದು ಐ ವಾಂಟ್ ಟು ಟಚ್ ಆನ್ ದಟ್ ದೇ ಪನ್ನಾಗ ತುಲೆ ಖಾಲಿ ಒಂಜಿ ರಿಹಾಬಿಲಿಟೇಷನ್ ಸೆಂಟರ್ ಪನ್ನಾಗ ಇನ್ನು ಜಾಸ್ತಿ ಜನಕ್ಕೆ ನಮ್ಮ ಜೈಲ್ ಅಂದ ಎಜನ ಕೆಲವರಿಗೆ ಮೆಂಟಲ್ ವಾರ್ಡ್ ಮೆಂಟಲ್ ಹಾಸ್ಪಿಟಲ್ ಇದನ್ನ ಜೈಲ್ ರೆಡ್ ಒಂಜಿ ಪುದರೆ ಖಾತೆ ಸಿ ಐಕೆ ಪೇರೆಂಟ್ಸ್ ನಕುಲು ಅಂತ ಪೋಡಿಲ್ಲ ಆಮಗೆ ಮೆಂಟಲ್ ಹಾಸ್ಪಿಟಲ್ ಪಾಡ್ದರಿಗೆ ಅತನ ಜೈಲಿಗೆ ಪಾಡ್ದರಿಗೆ ಆ ಗೊಬ್ಬರ ಬುಡ್ನಾಗ ಉಂಡದ ಫಿಸಿಕಲ್ ಆಕ್ಟಿವಿಟೀಸ್ ಲಾಪುಂಡು ಫ್ರೆಶ್ನೆಸ್ ಲ ಬರ್ಪುಂಡು ಸೆನ್ಸ್ ಆಫ್ ಫ್ರೀಡಮ್ ಲ ತಿಕ್ಕೊಂಡು ಸೆನ್ಸ್ ಆಫ್ ಫ್ರೀಡಮ್ ಪನ ಮಕ್ಕಳು ಕಾಲೆಂಗ್ಲೆನ್ ಉಲಯ ಪಾಡ್ದು ಕುಲ್ಲಾದ ಜೇರಿ ಜಾಗೆ ಉಂಡು ಸೆಂಟರ್ ವಾಲಿಬಾಲ್ ಗೊಬ್ಬರ ಇಟ್ಸ್ ಬಿಗ್ ಪ್ರಾಪರ್ಟಿ ನನ್ನ ಫ್ರೆಂಡ್ಸ್ ಬಂದಾಗ ಆಕಲ್ನ ಪಪ್ಪನ್ ರಿಹಬಿಲಿಟೇಷನ್ ಸೆಂಟರ್ ಪಾಡ್ದು ಅಲ್ತಿರ್ದ ಲಾಗಿ ಒಂದ್ ಬತ್ತೀರಿ ಬಲ್ತೊಂದ್ ಬತ್ತೀರಿ ಇದು ಫ್ರೀ ಬಿಡೊಂದಿಲ್ಲ ಬಲ್ತಿದ್ದೀರಿ ಎಲ್ಲ ಬಲ್ತಿದ್ದೀರಿ ದಟ್ ಇಸ್ ಬಿಕಾಸ್ ಯು ಟ್ರೈನ್ ದಮ್ ದಟ್ ವೇ see nobody is bad here nobody is bad erla very important yes nobody is bad erla bodun they have choice mantijeru some circumstances it happened okay we have to give them it's not a crime what they're doing they're using selling is crime yes but nobody wants to be a criminal necessity makes them criminal situation makes them a criminal if you sit and talk to them no at one point that self realization will come when you touch them some emotional strings about their parents what hardship they've gone through from a child I always tell them a mother starts loving her child the moment she knows she's a pregnant right ಬಾಲೆ ಬರ್ಪುನೆ ದುಂಬೆ ಬಾಲೆ ವಾಶ್ ಶೇಪುಡು ಬರ್ಪುಂಡು ಎಂಚೊಲ್ಲೆ ಆನ ಪೊಣ್ಣ ದಾಲ ಎಂಕ್ ಎನ್ನ ಬೊಡಿದೆ ಏತುವೆ ವಿದೇಶಿ ಅಲ್ಲಿ ಗೊತ್ತಾನ್ ಪ್ರೆಗ್ನೆಂಟ್ ಫ್ರಮ್ ದಟ್ ಡೇ ದಟ್ ಲವ್ ಸ್ಟಾರ್ಟ್ ಆ ತಾಕ್ಲೆಲ್ಲ ಕೇರ್ ಮಲ್ ತುಪ್ಪ ಬೊಕ ಅವೇನ್ ಪನ್ನಾಗುಂಡದು ಆಟೋಮೆಟಿಕ್ಲಿ ವಾ ಎಡಿಕ್ಲಕ್ ಏನು ಎಲ್ಲ ಬಾಲೆಗೆ ಬನ್ನಾಗ ಏತ್ ಪ್ರಾಸೆಸ್ 9 months ದ ಅವೇನ್ ಪೂರ ಆಗ್ಲಿಟ್ಟು ಕುಲ್ದು ಪಾತೋಡಿ ಏತ್ ಬಂಗ ಬೇದಿರು ಮಾರಿ ನಿನ್ನಮ್ಮ ಎಲ್ಲ ಈ ಬೂರ್ನಾಗ ನಂದು ಇರ್ತಿದ್ದೇರು ಅಕ್ಕನ ಏತೋ ಸ್ಯಾಕ್ರಿಫೈಸ್ ಮಂತದ್ದು ನಿನ್ನ ನೀಡ್ಸ್ ಫುಲ್ಫಿಲ್ ಮಂತದ್ದೇರು ಅಪ್ಪಾಗ ಆಟೋಮೆಟಿಕ್ಲಿ ಯು ಹ್ಯಾವ್ ಟು ಟೇಕ್ ದೆಮ್ ದೇರ್ ಬ್ಯಾಕ್ ದಿಲ್ ಗೆಟ್ ಟಚ್ಡ್ okay then they'll realize ಅಂದು ಸರ್ ಮಂತಿನ ತಪ್ಪು ದೇ ಸ್ಟಾರ್ಟ್ ಕ್ರೈಯಿಂಗ್ ಏತ್ ಅಗ್ರೆಸಿವ್ ಅನ್ನಲ್ಲ ಒಂತ ದಿನ ಅದ್ ಬೇಕು ಇಂಚಿನ ಪಾತಿರ್ನಾಗ ಈ ಕೆಲವು ಕೌನ್ಸಿಲಿಂಗ್ ಟೆಕ್ನಿಕ್ಸ್ ಇಮೋಷನಲ್ ಟೆಕ್ನಿಕ್ಸ್ ಯೂಸ್ ಮಾಡ್ಪುನಾಗ ಚೇಂಜ್ ಆತೇರ್ ಇತ್ತೆ ಈ ರೀತಿ ಪನ್ನೆ ಟೆಂಕ್ ಒಂಜಿ ಅರ್ಥ ಆಯ್ನಿ what is which is not there in my question because you said this you changed because of experience from somebody else better na experience came ಇತ್ತೆಲ್ಲ ಪಂಡರ್ ಅಕ್ಲೆಗ್ ಟಚ್ ಔಟ್ ಮನಸ್ಸಿಗೆ ತುಲೆ ಒಂಜಿ ಐ ಡೋಂಟ್ ನೋ ಅಕುಲು ಇರ್ನ ಸೆಂಟರ್ ಗೆ ಬತ್ತದ ಅಲ್ಪರ್ದ ಬೊಕ್ಕ ಚೇಂಜ್ ಆಪರ್ ಎಜ್ಜ ಗೊತ್ತಿಜಿ ಬಟ್ ಎಂಕಲ್ ಒಂಜಿ ಆಸೆ ದಾದ ಪನ್ನಾಗ ನೆನ್ ತೂದು ಅಕುಲ್ ಚೇಂಜ್ ಆಪರಿಂದ ಅಂಡಲ್ಲ ವಿ ಆರ್ ವೆರಿ ಹ್ಯಾಪಿ ಅಬೌಟ್ ದಟ್ ಅಲ್ತಿರ್ದ ಅಕುಲು ಇರ್ನ ಸೆಂಟರ್ ಗೆ ಹತ್ತನ ಬೇತೆ ಒಡೆಲ್ಲ ಪಾಡು ಬಟ್ ಯಾ ಆನ್ ಚೇಂಜ್ ಔಟ್ ಬರೋಡ್ ಫಾರ್ ವಿಚ್ ಐ ವಾಂಟ್ ಯು ಟು ಶೇರ್ ಸರ್ಟನ್ ಸ್ಟೋರೀಸ್ ದಟ್ ಯು ಹ್ಯಾವ್ ಸೀನ್ ಬಿಕಾಸ್ ಇದಕ್ಕೆ ಫಸ್ಟ್ ಹ್ಯಾಂಡ್ ಎಕ್ಸ್ಪೀರಿಯನ್ಸ್ ಉಂಡು ಒಂಜಿ ಇರ್ನ ವಿಲ್ ಕೀಪ್ ಇಟ್ ಅಸೈಡ್ ದಟ್ ಇಸ್ ಡಿಫರೆಂಟ್ ಟೈಪ್ ಜನಕ್ಲೆಂತ ಉದುಪ್ಪರ್ ಕೆಲವು ಸ್ಟೋರೀಸ್ ಇರಗೆ ಕೇಂದಾದಪ್ಪು ಇಂಚಲ ಉಂಡ ಅಂತ ಐ ಥಿಂಕ್ ದಟ್ ಈಸ್ ಆಲ್ಸೋ ಮೋಟಿವೇಟಿಂಗ್ ಯು ಟುಡೇ ದಟ್ ಐ ಟುಕ್ ಅ ರೈಟ್ ಡಿಸಿಷನ್ ಸೊ ಇನಿ ತೂಂದುಪ್ಪು ನಕ್ಲೆಗ್ ಲೆಟ್ಸ್ ಶೇರ್ ಸಮ್ ಸ್ಟೋರೀಸ್ ಸರ್ ಈಡ್ ತೂತಿನ ಅಂಚಿತ್ತಿನ ಸ್ಟೋರಿ ಅಂಡ್ ಇಂದು ಒಲ್ಲ ನಮ್ಮ ಫಾರಿನ್ ದ ಪಾತ್ರೊಂದಿಜ್ಜ ಕುಡ್ಲಾಡ್ ಆಪುನ ಸ್ಟೋರಿನ ಪಾತ್ರೊಂದಲ್ಲ ಹಾರಿಬಲ್ ಸ್ಟೋರೀಸ್ ಉಂಡು ಸರ್ ಹಾರಿಬಲ್ ದೇಪನ್ನ ಒರಿ ನಮ್ಮ ಬೈದಿನ ಕಂಡೀಷನ್ ಸ್ಟೇಟ್ ಮೆಂಟಲ್ ಸ್ಟೇಟ್ ಒರಿ ಐತೆ ಬತ್ತದ ಆ್ಯಂಡ್ ಇಲ್ಲದಕ್ಕಲು ದುಬೈ ಇತ್ತೆ ಅಲ್ಪ ಯೂಸ್ ಮಂತೊಂದಿತ್ತೆ
ಅಲ್ಪ ಯೂಸ್ ಮಂತದ ಅಲ್ಪ ಪೂರ Dubai sir. Dubai is the safest city on the planet. It's there. Yeah. It's everywhere. Yes, It's yes. everywhere. ಸೊ ಆಯ್ನ ಅಲ್ಪ ಏರ್ಪೋರ್ಟ್ ಹಿಡ್ದಕ್ಕೂ ಡೈರೆಕ್ಟ್ ಇಡೇಕ್ ಅಂತೀರಿ ಆಯ್ ಬಂದಾಗ ಬೇತೆನೆ ಇತ್ತೆ ಅಪ್ಪನೊಂದು ಎನ್ನ ಮಂಡ್ಯಡ್ ಪೂರ ಚಾರ್ಜಿಂಗ್ ಪಾಯಿಂಟ್ ಉಂಡು ಸೊ ಪೂರ And Dubai alcha tikadu board ಡಿಪೋರ್ಟ್ ಮನ್ಪುನಾಗ ಬರೀ ಎಡ್ಡೆ ಮರ್ಯಾದೆ ಕೊಡ್ದು ರಿಪೋರ್ಟ್ ಮನ್ಪುರ್ ದಟ್ ಅಕಲ್ನ ಜೀವನದ ಮಿತ್ ಅಕ್ಲೆಗ್ ಜಿಗುಪ್ಸೆ ಬರೋಡೆ ಮಾತೇರ್ನಲ್ಲ ಎದುರು ತಿಕ್ಕದು ಬುರ್ದಿಜೆ ಆಯ್ನ ಇಲ್ಲದಕ್ಕೂ ಬಾರಿ ಬಂಗಡಿ ಗುರ್ತದಕ್ಲೇನ್ ಪೂರ ದೇವನ ಯು ವಾಸ್ ಆಕ್ಟಿಂಗ್ ವಿಯರ್ಡ್ ಇನ್ ದೇರ್ ಬಟ್ ಐ ಥಿಂಕ್ ವಿಲ್ ಪುಟ್ ದಿಸ್ ಪಾಯಿಂಟ್ ಆಲ್ಸೋ ಟು ಟೆಲ್ ಪೀಪಲ್ ದಟ್ ಅಲ್ಪದಾಲ ಅತ್ ಆರಾಮ್ ಮಾಡಿ ಬಿಡ್ಪುಜೇರಿ ಅಲ್ಪಂಡ ಇನ್ಫ್ಲುಯೆನ್ಸ್ ನಡುಪುನ ಅಲ್ಪ ಇದ್ದಿ ಸರ್ ಅಲ್ಪ I was working there and and toote reporting the system toote alt ಮಾತೇರ್ನ ಎದುರುಡೆ ಪೊಲೀಸ್ ರಾಜ ಮರ್ಯಾದೆ ಇಡು ಪೂರ ಎಲ್ಲ ಗೊತ್ತಾಪ್ಲಕ ಅಕ್ಲೇನ್ ಕಂತದ ಫ್ಲೈಟ್ ಇಡು ಕುಲ್ಲಾದು don't come back in the pandade kadapudu irboka and they can't go back. That is another story. Ban baddu. Yes, when you seal burundu Dubai indatti boka passport udu kali phone number bareodu idina samanda cheti bareodu ade passport pantnu anchitana malla onji identity card number that is gone. Yeah, anja mental state illada kulleton batte illada kulleton banna horrible state onji ai naaj dina tag normal bariyare doctor nagul sari medicine pura paadiyare hage enchina tojundittanu ಎನ್ನ ಮೊಬೈಲ್ ಪೂರ ಎಲ್ಲ ಮೊಬೈಲ್ ಬತ್ತೆ ಎನ್ನ ಮಂಡೇಡ್ ಚಾರ್ಜ್ ಮಂತೊಂದುಲ್ಲೇರು ಎನ್ನ ಎನರ್ಜಿ ದೆತ್ತೊಂದುಲ್ಲೇರು ಎಸ್ ಟಾಕಿಂಗ್ ಇರ್ರಿಲೆವೆಂಟ್ ಥಿಂಗ್ಸ್ ಒಂಜಿ ಅವಕೆ ಬೋಸಿ ಅತ ಇತ್ತ ಇಡವೆ ತುಂಬತ್ತೆ ಅಪಗ ಡ್ರಗ್ ದ ಇನ್ಫ್ಲುಯೆನ್ಸ್ ಡಿಜ್ಜೇರ್ ಡ್ರಗ್ ಐತ ಬೇಲೆ ಮಂತದ ಮಂಡೆ ಆ ಪಾಯಿಂಟ್ ಕಂದಾತನ್ ವೇರ್ ನನ ಆ ಡಿಮೆನ್ಷನ್ ಅತನ ಆ ಸ್ಟೇಟ್ ಗೆ ಪೋರ ಎಕ್ಸ್ಟರ್ನಲ್ ಸಪೋರ್ಟ್ ಬೋರ್ಡ್ ಉಂದಿಜ್ಜಿ ಬೊಕೊಂಜಿ ಉಡುಗೆತ್ತೆ ವೆರಿ ಎಜುಕೇಟೆಡ್ ದಾಲ್ ಅಭ್ಯಾಸ ಇದೆ ಖಾಲಿ ಕ್ಯಾನಬಿಸ್ ಗಾಂಜಾ ಮಾತ್ರ ಬೇತೆ ದಾಲ್ ಇಜ್ಜಿ ನಥಿಂಗ್ ಇಸ್ ದಿಸ್ ಆಲ್ಸೋ ಇಸ್ ಅನದರ್ ಕ್ವೆಶ್ಚನ್ ವಿಚ್ ಐ ವಾಂಟೆಡ್ ಟು ಆಸ್ಕ್ ನಮದಾಲ ಅಂಚಿನ ಡ್ರಗ್ಸ್ ಮನ್ಪುನತ್ ಎಂಕುಲ್ ಖಾಲಿ ಒಂದು ಅಂಚಿನ ಗಾಂಜಾ ನ್ಯಾಚುರಲ್ ಒಂದು ಗಿಡಡ್ ತಿಕ್ಕುನ ಮರಡ್ ತಿಕ್ಕುನ ಅತಂದ ನೆಕ್ ದೇವರ್ನ ಪುದರ್ಲ ಆಡ್ ಮನ್ಪೇರ್ ವಿ ವಿಲ್ ನಾಟ್ ಟೇಕ್ ದಟ್ ಬಟ್ ಯಾ ಗೊತ್ತುಪುಂಡು ಕೆಲವು ಜನಕ್ಕೆ ಸೊ ಖಾಲಿ ಕ್ಯಾನಬಿಸ್ ಮಾತ್ರ ಈ ಎಂಡೆಡ್ ಅಪ್ ಇನ್ ವೆರಿ ಬ್ಯಾಡ್ ಸ್ಟೇಟ್ ಹಾಗೆ ಸೈಕೋಸಿಸ್ ಬತ್ತನ್ ಆಯ್ನಾತಿಗೆ ಪಾತಿರ್ನು ಆಯ್ನಾತಿಗೆ ತೆಲಿಪುನು ಬೊಕ ಕಂಟಿನ್ಯೂಸ್ ವಾಕಿಂಗ್ ಬೊಕ ರಾತ್ರಿ ಅನ್ನಾಗ ಡಾರ್ಕ್ ರೂಮ್ ಉಡ್ಬೋದು ಕುಲ್ಲು ಹಾಗೆ ಟ್ರೀಟ್ಮೆಂಟ್ ಪೂರ ಅಂಡ್ ಪೋಯವರ ರಿಲ್ಯಾಪ್ಸ್ ಕೂಡ ಬತ್ತೆ ಎಜುಕೇಟೆಡ್ ಫ್ಯಾಮಿಲಿ ಸಿಂಗಲ್ ಪೇರೆಂಟ್ ಆಯ್ನ ಅಮ್ಮ ಮಾತ್ರ ಉಪ್ಪುನು ಹಾಗೆ ಲಾಸ್ಟ್ ಟ್ರೀಟ್ಮೆಂಟ್ ಅಂಡ ನಾರ್ಮಲ್ ಆಯ್ ಸೊ ಇಲ್ಲದಕ್ಲು ಬಂದ್ರೆ ಓಕೆ ಇಂಗ್ಲು ಆ್ಯಂಡ್ ಗಲ್ಫ್ ಗಡ್ಡಪ್ಪವ ಐಕ್ ಡಾಕ್ಟರ್ ಪಂಡ ಇಟ್ಸ್ ನಾಟ್ ಅ ರೈಟ್ ಚಾಯ್ಸ್ ಇತ್ತೆ ಒಂಜಿ ವರ್ಷ ಮುಟ್ಟ ಮೆಡಿಸಿನ್ಸ್ ಬೋರ್ಡು ಐಕ್ ಒಂದಿಜ್ಜಿ ಎಂಕ್ಲು ಒಂಜಿ ವರ್ಷದ ಮೆಡಿಸಿನ್ಸ್ ಕೊರ್ಲೆ ಎಂಕ್ಲು ಮಾನಿಟರ್ ಮನ್ಪುರುಲ್ಲ ಪೂರ ಉಂಡೆ ಸರಿ ಆಯ್ನ ಹುಡುಗಿ ಗಲ್ಫ್ ಪೋಯ್ ಒಂಜಿ ವರ್ಷದ ಮೆಡಿಸಿನ್ಸ್ ಪತ್ತೊಂಪೋಯ್ ಆ್ಯಂಡ್ ಈ ಸ್ಟಾಪ್ಡ್ ಮೆಡಿಸಿನ್ ದೇರ್ ಆ್ಯಂಡ್ ಈ ಸ್ಟಾರ್ಟೆಡ್ ಸ್ಮೋಕಿಂಗ್ ಸ್ಲೋಲಿ ಸ್ಟಾರ್ಟೆಡ್ ಡ್ರಿಂಕಿಂಗ್ ಬಿಯರ್ ದೇರ್ ಬಿಕಾಸ್ ದೇರ್ ಅಲ್ಪ ಡ್ರಗ್ಸ್ ಇನ್ ಆ್ಯಂಡ್ ದಟ್ ಸೈಕೋಸಿಸ್ ಕೇಮ್ ಬ್ಯಾಕ್ ಎಂಕ್ ಆ್ಯಂಡ್ ಅಮ್ಮ ವಿಡಿಯೋ ಗಡಪದೇರು ಗಲ್ಫದ ಆಯ್ತು ನೆಲಟು ದೊಂಬುಡ್ಬೋದು ಕುಲ್ಲುನು ದೊಂಬುಡ್ಬೋದು ಕುಲ್ಲುನು ಪೊಯ್ಯಡ ಬಾತಿರು ಸಿಗರೇಟ್ ಬದ್ದು ಎಂಕ್ ಶಾಕ್ ಯಾಯ್ ಕುಡ ಏನ್ಲೆ ತೊಂಬತ್ತೇರು ಗಲ್ಫಡ್ ಬತ್ತಿಲ್ಲ ಫುಲ್ ಸ್ಕಿನ್ ಬರ್ನ್ ಆದಿತ್ತು ದೊಂಬುಡ್ಕೊಂಡು ಆ ವಿಡಿಯೋ ತೂದ ಅತುಲೆ ಮೆಂಟಲ್ ಇಲ್ನೆಸ್ ಪನ್ಪಿನ್ ಬೇತದಾಲ್ ಅಭ್ಯಾಸ ಇಜ್ಜಿ ಖಾಲಿ ಕ್ಯಾನಬಿಸ್ ನ್ಯಾಚುರಲ್ ಥಿಂಗ್ ಬಟ್ ಇಟ್ ಹ್ಯಾಡ್ ಅ ಪವರ್ ಟು ಡಿಸ್ಟ್ರಾಯ್ ಯುವರ್ ಮೈಂಡ್ ಅವೊಂಜಿ ಏನ್ ಕಲ್ತೆ ಓ ದುಲ ಇಂಚ ಆಪುಂಡು ನಾವು ಗಾಂಜಾದಕ್ಲೆ ಪನ್ಪೆ ಆಯ್ನ ಸ್ಟೋರಿ ಪನ್ಪೆ ಇತ್ತೇವ್ರಿ ಎತ್ತು ಬಂಗ ಅಂಡ ಏನೊಂದು ಸರಿ ಮನ್ಪೇರೆ ಇತ್ತೆ ಕೂಡ ಒಳ್ಳ ಫಿಸಿಯೋಥೆರಪಿ ಇಂಚ ನನ್ನ ಬೇಲೆ ಮಂತೊಂದು ಉಪ್ಪೊಡೆ ಓಕೆ ಒಂಜಿ ಅವು ಕೇಸ್ ಬೊಕ್ಕೊಂಜಿ ಕೇಸ್ ಇತ್ತಂದ್ರೆ ಕುಡಂಜಿ ಅಡಿಕ್ಷನ್ ಗಮ್ ನಮ್ಮ ಫೆವಿಕಾಲ್ ಫೆವಿಬಾಂಡ್ ಅವಳ ಮೈಂಡ್ ಇನ್ ಡಿಸ್ಟ್ರಾಯ್ ಮನ್ಪುಂಡು ಅವ್ರು ಎತ್ತೆ ಆಯ ನಮ್ಮನ್ನ ಕುಜಲ್ ಕಟ್ ಮಂತದ ಆಯಕ್ ಪತ್ತವ ಆ ಲೆವೆಲ್ಗೆ ಪೋತಾರೆ ಮೈಂಡ್ ವೆರಿ ನೈಸ್ ಪರ್ಸನ್ ರಿಕವರಿ ಆಗ್ಬೇಕ ಪಾತಿದೆ ಎಡ್ಡೆ ಸೆನ್ಸಿಬಲ್ ವೆರಿ ನೈಸ್ ಸುಲಿ ಒರಿಯನ ಡಿಫ್ರೆನ್ಸ್ ಕೆಲವರು ಮೀ ಪೂಜೆರು ತಿಂಗಳು ಕಟ್ಲೆ ಅಂಚಿನ ಲವ್ ಬರ್ಪ ದಯಪಣ್ಣ ಈ ಸ್ಕಿಜೋಫಿನಿಯಾ ಸೈಕೋಸಿಸ್ ಪೂರ ಸಿಂಪ್ಟಮ್ಸ್ ಮೀ ಪೂಜೆರು ಕ್ಲೆನ್ಲಿನೆಸ್ ಇಜ್ಜಿ ಮೀ ಪೂಜೆರು ಪಾತಿರು ರಕ್ನಂತಿಗೆ ಒಂಜಿ ಕಡೆ ಪೋನ ಸ್ಟಕ್ ಆಪೇರಿ ಕಂಡಿದಲ್ಪುಂಡು ಅವಲೆ ಬೊಕ ಅಕ್ನಂತಿಗೆ ಕಂಡಿದಲ್ಪುಂದು ತೆಲಿಪೇರು ಕುಡೋರಿ ಎತ್ತೆ ಸೇಮ್ ಎಡ್ಡೆ ಫ್ಯಾಮಿಲಿ ಎಡ್ಡೆ ಬಿಸ್ನೆಸ್ ಪೂರ ಉಂಡು ಪೂರ ಯುರೋಪಿಯನ್ ಕಂಟ್ರೀಸ್ ಸೆಟ್ಲ್ ಆತೇರು ಫ್ಯಾಮಿಲಿ ಪೂರ ಈ ಎಂಡೆಡ್ ಅಪ್ ವಿತ್ ಸ್ಕಿಜೋಫ್ರಿನಿಯಾ ಬಿಕಾಸ್ ಆಫ್ MDMA ಇನ್ನು ಹಾಗೆ
tada in life. And It takes recovery is not long that time. easy. Schizophrenia is very long time. Medicines budna piravarkundo kuda. Medicines lifelong dethonadavu. See, you are paying a big price here. You have to talk to them. This is what we talk in Born Again. This is a big price what you are paying. After stopping also, there is a price to pay. Health wise. It will take a big toll. When you say about price to pay, mardada vichara alone. And again, that's a drug. Oh, The medicines that are being given sometimes. yes, it can be abused. Right information has to go to people. Yes. ಕುಡಾಕುಲು ಮುಲ್ತುಡ್ದು ಈ ಗುಂಡಿ ಹಿಡ್ಲಾಕದ ಕುಡಂಜಿ ಗುಂಡಿಗೆ ಪೋದ್ ಬೂರ್ರೆ ಬಲ್ಲಿ ಸೊ ಅವಳ ಒಂಜಿ ನಮ್ಮ ಡಿಸ್ಕಸ್ ಮಂತನ And matra medical terms should enkavu no blame man pere bot cheren. Matra Okay. you should be always mindful think, mindful about what what you you're are doing. doing, Yes. where you are going. Take a second opinion whether this is required. Not go blindly and take something. And certain people coming back to the point that you have to depend on your mind and your brain, not on an external substance once again. yes. See, Anchapanda I am correct telling you, mostly. now panpe self awareness. Yes. This now the medicines kor pujindu. Self realization. This ndu radda anda he can recover. He will recover. Yes, medicines are important and very important. Withdrawals. Simple words ಪಂಡ್ರೆ ಕಾರ್ ಪೆಟ್ಟದು ಬೇನೆ ಆತನ್ ಸೊ ಒಂತೆ ಸಮಯ ನಡಪೆರ ಕೋಲು ಪತ್ತದು ಓಕೆ ಬಟ್ ದೆನ್ ಆ ಕೋಲು ಬುಡ್ದು ನಡಪೆರ ಕಲ್ಪೋಡು ಆಪುಂಡು ಅಪ್ಪಗನೆ ಬೊಕ್ಕ ಗಟ್ಟಿ ನಡಪೆರ ಆಪುಂಡು. See, you cannot depend on other substance. Again, Okay. Again addiction and pandilagane addiction will go there. Ella medicines ijjide enka puji. ಜಿಮ್ పోయినాకలు ఫిట్ జిమ్ ಪುಡಿ ಪಟ್ಟಿ ಕೂಡ ತೋರಾಪೆ ನಂಚ ಆಪನ್ So you always see there are very good doctors here. Must janol here. Talk to them, ask them, tell them exactly what is happening. Don't hide. Meet them personally. Okay, parents nagnu during pandre apuji certain vishaya. Psychiatrist naglida personally pada tu lenkinchen chaavundu. They will definitely guide you. At renowned doctors will. ಕರೆಕ್ಟ್ ಯಾ ನಮ್ಮ ಕುಡ್ಲಾಡ್ ಬಹುಶಃ ಆ ವಿಷಯ ಪುರಂಜಿ ಎಂಚಿನ ಬಂದ್ರೆ ಕೆಲವರು ಫ್ಯಾಮಿಲಿ ಡಾಕ್ಟರ್ ಶಾಪಿಂಗ್ ಮನ್ಪೇರು ಡಾಕ್ಟರ್ ಶಾಪಿಂಗ್ ನೆಕ್ಸ್ಟ್ ಕೊಡ್ರಿ ನೆಕ್ಸ್ಟ್ ಸೊ ಇಂದೆಂಚಿನ ಬೇತೆ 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 ಪೂರ ಮೆಡಿಸಿನ್ ಲಾಸ್ಟ್ ಮುಂದೆ ಬೋಂಡು ಕೆಲವರು ಏನು ತೂತೆ ಸರ್ ಸಾಧಾರಣ 100 ಪ್ರಿಸ್ಕ್ರಿಪ್ಷನ್ಸ್ ಬೇತೆ ಬೇತೆ ಡಾಕ್ಟರ್ನ ಬೇತೆ ಬೇತೆ ಮೆಡಿಸಿನ್ ಸೊ ఆయన ಮೈಂಡ್ ಎಂಚಿ ನಾವು ಎಕಡೆ ಪಂಡ ಇತ್ತೆ ಮಾತ್ರನೇ ಅವೇನು ಎಂಚಿನ ಮಂತದ್ದು ಕೊಡ್ತಾರೆ ಸೊ ಅಗೇನ್ ಮುಲ್ತುಪೋದು ಅಲ್ಪ ಬೇತೆ ಬಟ್ ಅವು ಸರ್ಟಿಫಿಕೇಟ್ ದೊಟ್ಟಿಗೆ ಸರ್ಟಿಫೈಡ್ ಅಂತ ಬರ್ಕೊಂಡು ಕೆಲವು ಡಾಕ್ಟರ್ಸ್ ನಾಗ ನಾನು ಪ್ರಿಸ್ಕ್ರಿಪ್ಷನ್ ತೂಪೆ ಇತ್ತೆ ಮುರನಿ ಪೊಲೀಸ್ ಕಮಿಷನರ್ ಗಿಲ್ಲ ಪನ್ನೋಡು ಪನ್ನಾಗ ಇತ್ತೆ ಎಂಚಿನ ಪನ್ನಾಗ ಸೈಕ್ಯಾಟ್ರಿಕ್ ಮೆಡಿಸಿನ್ಸ್ ಇತ್ತೆ ಡಾಕ್ಟರ್ ನಕ್ಲು ಕೊಟ್ಟಿನ ಪ್ರಿಸ್ಕ್ರಿಪ್ಷನ್ ಅಟ್ಲೀಸ್ಟ್ ಪೂರಾ ಮೆಡಿಕಲ್ ದಕ್ಲೆಡ್ ಒಂದು ಇತ್ತೆ ಕೆಲವು ಕಡೆ ಉಂಡು ಆಲ್ರೆಡಿ ಗಿವನ್ ಇನ್ ಸ್ಟ್ಯಾಂಪ್ ಓಕೆ ಇಟ್ಸ್ ವೆರಿ ಇಂಪಾರ್ಟೆಂಟ್ ಬಟ್ ಇಂದುವೆ ಪ್ರಿಸ್ಕ್ರಿಪ್ಷನ್ ಎನ್ಕನ ಟೈಮ್ ಲೆಂಗ್ಲು ಎಂಚಿನ ಮಂತು ಈ ಮೆಡಿಕಲ್ ಪತ್ತಿತ್ತೆ ನೆಕ್ಸ್ಟ್ ಮೆಡಿಕಲ್ ಬೋದು ಕೂಡ ಪತ್ತಿತ್ತೆ ಸೊ ಐ ಅಬ್ಯೂಸ್ ದೋಸ್ ಮೆಡಿಸಿನ್ಸ್ ಲೆಕ್ಕ ಜಾಸ್ತಿ ಡಾಕ್ಟರ್ ಬಂತಿನ ಒಂಜಿ ದೆಪ್ಪುಲ ಅಂದು ಯಾನ್ ನಾಲ್ ದೆಪ್ಪುವೆ ಐತೆ ಮಿತ್ತೊಂಜಿ ಟೊಬ್ಯಾಕೊ ಸಿಗರೇಟ್ ಹೊತ್ತುನ ಸೇಮ್ ಫೀಲಿಂಗ್ ಸೊ ದಿಸ್ ಈಸ್ ಆಲ್ಸೋ ದೇರ್ ಪ್ರಿಸ್ಕ್ರಿಪ್ಷನ್ ಮಿತ್ತಿ ಆಲ್ರೆಡಿ ಕೊಡ್ತುಂಡು ಆಲ್ರೆಡಿ ದಿಸ್ ಪ್ರಿಸ್ಕ್ರಿಪ್ಷನ್ ಇಸ್ ನಾಟ್ ವ್ಯಾಲಿಡ್ ಸೊ ಈ ಕಾಂಟ್ ಗೋ ಅಂಡ್ ಬೈ ಇಟ್ ಫ್ರಮ್ ಅದರ್ ಮೆಡಿಕಲ್ಸ್ ಅತಿ ಆದರೆ ಅಮೃತವು ವಿಷ ಒಂದು ಅದೇ ಅವಲ್ಲ ಉಂಡು ಸರ್ ದೇಪಂಡ ತುಲೆ ಐಟ್ ಇತ್ತೆ ಸ್ಲೀಪಿಂಗ್ ಪ್ರಾಬ್ಲಮ್ ಉಪ್ಪುನ ಬಂದಾಗ ಡಾಕ್ಟರ್ ನಕ್ಲು ಅಟ್ಲೀಸ್ಟ್ ಫಾರ್ ಸ್ಲೀಪ್ they'll prescribe something but he'll abuse doctor ಬಂತಿನ ಒಂಜಿ ದೆಪ್ಪೆರೆ ಬೇಗ ಒಂಜಿ ನಡ್ಡು ಮುಜ್ಜಿ ಟ್ಯಾಬ್ಲೆಟ್ ದೆತ್ತೊಂದು ಒಂಜಿ ಸಿಗರೇಟ್ ದೆತ್ತೊಂದು ಅಟೇಗೆ ಫೀಲಿಂಗ್ ಅವೆ ಸೇಮ್ ಹೈ you will feel so what he will do he'll abuse that. Okay. We are talking about abuse. Drug abuse undu which means not just intake of in quantity ಜಾಸ್ತಿ ದೆತ್ತೊಂದು ವಿಚಾರ ಮಾತಾಡ್ತಾರೆ ಡ್ರಗ್ ಅಬ್ಯೂಸ್ ಪನ್ನಾಗ ಐಟ್ ಒಟ್ಟಿಗೆ ಅಸೋಸಿಯೇಟ್ ಆಪ್ನ ಕತೆ ಆಯ್ತು ಒಂಜಿ ಕತೆದಾದ ಪನ್ನಾಗ ಡ್ರಗ್ಸ್ ಸರಿ ಯೂಸ್ ಮಂತದ ಸ್ಪಿರಿಚುವಲ್ ಆಸ್ಪೆಕ್ಟ್ ಮಸ್ತ್ ಹೆಲ್ಪ್ ಆಪೋಡು ಒಂದು ಪನ್ಪುನಕ್ಲೆಲ್ಲ ಉಲ್ಲೇರ್ ಎಸ್ ಉಲ್ಲೇರ್ ಸೊ ಇರ್ನ ಆಯ್ತ ಬಗ್ಗೆ ದಾದ ಇತ್ತೆ ಇಫ್ ಯು ಗೋ ಅಂಡ್ ಚೆಕ್ ಆನ್ ಯೂಟ್ಯೂಬ್ ಆಲ್ಸೋ ಐತೆ ಆನ್ ಚೆಕ್ ಮಂತದ ಪೂರ ತೂನಗಲ್ಲ ಆಯ್ತು ಕೆಲವು ವಿಷಯ ತೂನಾಗ ಅವು ಬರ್ತದೆ ಐ ಕ್ಯಾನ್ ನೇಮ್ ಫ್ಯೂ ವಿಚ್ ಇಸ್ ಸೇಸ್ DMT ಆಯಾಹುಸ್ಕಾ ಒಂದು ಪೂರ ನಾಡ್ನಾಗ ಆಯ್ತ ಬಗ್ಗೆ ಸುಮಾರು ಪಾಸಿಟಿವ್ ಒಂದುಲ್ಲ ಉಂಡು ಟಾಪಿಕ್ಸ್ ಉಂಡು ಅಂಡ್ ಅಲ್ಪಲ ಒಂಜಿ ಎಕ್ಸ್ಪೀರಿಯನ್ಸ್ ಶೇರ್ ಮಂತ್ನಾಕ್ಲು ಉಪ್ಪೇರ್ ನನಗೈತೆ ಈ ರೀತಿ ಪಂಡ ರೀತಿ ಎಕ್ಸ್ಪೀರಿಯನ್ಸ್ ಇಂಚಾಪುಡು ಅಂಚಾಪುಡು ಚಾರ್ಜರ್ ತಿಕ್ಕ ಕಾಪುಡು ಪೂರ ಕೆಲವು ಟೇಕನ್ ಇನ್ ದ ರೈಟ್ ವೇ ಎಂಕ್ಲೆಗ್ ಡೇವಿಡ್ ತೋಜ್ವೇರು ಎಂಕ್ಲೆ ಎನ್ಲೈಟ್ಮೆಂಟ್ ಆಪ
ಅತನ ವರ್ಲ್ಡ್ ದ ನಡುಟ್ ಒಂಜಿ ತಿನ್ ಲೈನ್ ಉಂಡು ವಿಚ್ ಇಸ್ ಕಾಲ್ಡ್ ದ ವಾಟ್ ಎವರ್ ಡೈಮೆನ್ಷನ್ ಇಟ್ ಇಸ್ ಕಾಲ್ಡ್ ಎಸ್ ಅಡೆಗ್ ಎಂಟರ್ ಹೆಲ್ಪ್ ಆಪುಂಡು. ಸೊ ಸ್ಪಿರಿಚುವಲ್ ಆಸ್ಪೆಕ್ಟ್ ಒಂಜಿ ಬೊಕ್ಕ ಆಫ್ ಕೋರ್ಸ್ ಗಾಂಜಾ ಶಿವ ಇಸ್ ಕನೆಕ್ಟೆಡ್ ಇನ್ ಸುಮಾರು ಜನ ಪನ್ಪುನ which we see in lot of videos and yeah, Baba, Santa Pura Tikver, but they are all different. Akul enlightenment bete level dupundu. Aita bagge, what do you have to say? See, spiritual path kali drugs detonde activate manpuna. There are many things where you can follow. ನಮ್ಮ ಆಕ್ಚುಲಿ ಕೇಂದಿನಿ ವರ್ಷಾನ್ಗಟ್ಲೆ ತಪಸ್ ಮಂತಿನಂಚಿ ಇತ್ತಿನ ಸಾಧುನ ಕತೆ ಬಟ್ ಅವು ಬರ್ಚಿನಂಕೆ ಒಂದು ವಿತ್ illusion adu what they are seeing. See, certain drugs what you named, even LSD also. Okay. You will see things definitely. Yeah. Because there are stories of successful people, very big names of the world, multi-billionaire. Bari malla company da dani, arla netta bagge paatiroru he's done it. And so aven follow manpnaklulle. Ratula 6 month da ademot etaderi ni 7 koti malla company world ne rule mantondulere. I would want to take the name, but you know it. Yeah. Yeah. People's thinking. Yes. So stigma deppare. What is your explanation? See, yan avve panpini. Enchina mana tule 6 mantherandu yan manpere ponda. Tomorrow the consequences might be different. But does it associate with some spiritual practice? I personally have taken certain substance. Matra there is illusion definitely. Illusion. Yeah. In bold letters. Yes. Yeah. You can see things. Pannaga avu satyat. Avu 6 encha dettundare matra it's not true. I can see God also. In certain LSD, you will see certain things, lot of things. Which only for that matter of time. Only for that matter of time. ಆ ದೇವರು ದುಂಬುದ ದೇವರ್ಲಕ ವರ ಕೊಡ್ತುಜೆ. So 6 ಎಂಚ ಅದೆತ್ತೊಂದು 6 ಎಂಚ ದೆಪ್ಪಿರನ್ ಗೊತ್ತಜ್ಜಿ. So one thing is good, okay, he built a company, but everybody can't build a company. Tomorrow I am telling again, here my life is at stake. Correct. So spiritual path ge inga mast ಎಲ್ಲ ಯಾರ್ ಬರ್ತದೆ ಇರಗೆ 1 ರೂಪಾಯಿ ಎಲ್ಲ ಕೊರ್ಪುಜಿರೋ ಓ ಸಾರಿ ಇಂಚಾಂಡ. So 6 poyer 6 success ayer if I follow, there are other people who have worked hard and reached that. That's what I said. There are other people who have done mantra sadhana, avupura kundalini, they have reached that state. Yes. So there is a right way and it's a right proven way. Taking help of some external substance to reach that place, I don't think it's right. Enkanchapun tapanda right way must undu spiritual board anna oja anchaitunadandi itu devastana temple church pura ittu andadate pura LSD DMT detondu ತೀರ್ಥಲ ಪ್ರಸಾದಲ ಆವಡತಂದ ಒಂಜಿ ಹೋಲಿ ವಾಟರ್ ಆವಡ್ ದಾಲ ಕೊಡ್ತಾರೆ ಅಲ್ಪ ಆರ್ ಒಂಜಿ ಬಂದೆರ್ ಓಕೆ ಅದನ್ನ ಒಂಜಿ ಸ್ಟೋರಿ. So there are more number of people who went in the same way and mentally got destroyed, that nobody is talking. Correct ಅದು ಸರ್ ಇತ್ತೆ ಒರಿಯೇ ಸಕ್ಸಸ್ ಆಯ್ ಓಕೆ ಅಂಚನೆ ಎಷ್ಟೋ ಜನ ಟ್ರೈ ಮನ್ಪೆರಬಹುದು ಮೆಂಟಲ್ ಹಾಸ್ಪಿಟಲ್ ಉಳ್ಳೇರಿ. ಓಕೆ ಸರ್ಟನ್ ಸಿ LSD is not for every mind. Yeah. ಎಲ್ಲ ಫ್ಲಿಪ್ ಆವೆ. Yeah, for people to understand what is flip. Yeah, flip annaga entirely nonsense pathirnu, irrelevant things pathirnu. Pira barpuna chitina situation e ijji bokka. Ennoriya friend itte onji LSD du flip annaga tikkinalpa podamul panniddi undu avondu onji breathing illadakle podigan illadakle onji button alpa letam vera ar pandir bhutava idu nan actually LSD ಎಂಗ್ಲೆ ಗೊತ್ತು ಅಲ್ಲ ಒಂಜಿ ಭೂತಾನೆ ಬಟ್ರ ಸತ್ತನೆ ಬಂಡಿ ಬಟ್ರ ಗೊತ್ತಿಜಿ ಭೂತ ಎಂಚ ಎತ್ತನ ಮಾತ್ರ ಚಲೆ ನಾರ್ಮಲ್ ಜನಕ್ಕೆ ಎಂಚ ತೋಜುಂಡು ಅಂಬೆ ದಾದ ಪಾತಿರು ಮರ್ದು ಬಾರ್ದೆ ಅಂಬೆ ದಾದ ನಾತಿರು ಅಂಬೆ ದಾದ ಪಾತಿರು ವಾಟ್ ಈಸ್ ಟಾಕಿಂಗ್ ವಿಚ್ ಇಸ್ ನಾಟ್ ಅನ್ರಿಯಲ್ ಥಿಂಗ್ಸ್ ಈಸ್ ಟಾಕಿಂಗ್. ಸೊ ಆರ್ಲ ದಾದನ್ಲ ಪನ್ನೋಡತೆ ಮತ್ತೆ ಅಂದು ಎಫೆಕ್ಟ್ ಎಂಚಿನೆಗ ಆತಂದ ಆ ಡ್ರಗ್ ಆಯ್ನ ಬ್ರೈನ್ಗೆ ಎಫೆಕ್ಟ್ ಆಯ್ನ ಇಟ್ಟಾಗ ಅಂಚಿನ ಇತ್ತೆ ಆಯ್ ನಿಧಿ ಒಂದು ಬಂದಾಗ ಅಲ್ಪ ಹೋದ್ ಗರ್ಪೆರ ಆಪ್ನ ನಮಗ್ ಸಿ brain acts in different ways. Okay. ಕೆಲವರು ಗಾಂಜಾ ಬಾಂಗ್ ತಿಂದು ಗಾನ್ ಕೇಸ್ ಆತನಗ್ಲುಲ್ಲೆ. ಸೊ ಏತೋ ಜನ ತಿನ್ಪೇರತೆ ಮಾತ್ರ ಕೆಲವರ ಮೈಂಡ್ಗೆ ಅವೇ ಆಪುಜಿ. ಸೊ ಎಂಕಿನಿ ಎಂಚಿನ ಇಂಪಾರ್ಟೆಂಟ್ ಎನ್ನ ಫಿಸಿಕಲ್ ಹೆಲ್ತ್ ಎನ್ನ ಮೆಂಟಲ್ ಹೆಲ್ತ್ ದೇಪನ ನೆಟ್ ಒಂಜಿ ಪೋಂಡಲ ಎಂಕ್ ಐ ಕಾಂಟ್ ಲಿವ್ ಮೈ ಲೈಫ್. ಸೊ ಒಂದು ರಡ್ಲ ಕಾಪಾಡ್ನ ಜವಾಬ್ದಾರಿ ಎನ್ನ ದೇವೇರ್ ಪೂರ ಕೊರಿಯರು ಮತ್ತೆ ದೇವೇರ್ ಮನುಷ್ಯಗೆ ಒಂಜಿ ಬ್ರೈನ್ ಪನ್ಪಿನ ಕೊಡ್ತೀರು ಡಿಸೈಡ್ ಮನ್ಪೇರೆ. ಸೊ ಇನ್ನೇನು ಸೇವ್ ಮನ್ಪೋಡು ಒಂದು ಸೇವ್ ಮಂತನ ಮಾತ್ರ ಎಂಕೆಲ್ಲ ಫ್ಯಾಮಿಲಿ ಸೊಸೈಟಿ ಎನ್ನ ಕೆಲಸ ಐ ಕ್ಯಾನ್ ಎಕ್ಸ್ಪ್ಲೋರ್ ದ ವರ್ಲ್ಡ್. ಒಂದು ರಡ್ಡೇಟ್ ಒಂಜಿ ಕೈ ಕೊರ್ಂಡ ವಾಟ್ ಐ ವಿಲ್ ಡು. ಕರೆಕ್ಟ್.
ಒಂಜ ಬೆಡ್ ರಿಡನ್ ಆಪೆ Physically, ಆರ್ಯ ಪಾರಂದ್ ಅಂಚಿಲ ತಿಂಚಿಲ ಫಿಸಿಕಲಿ ಬೋಂಡ ಬೆಡ್ ರಿಡನ್ ಮೆಂಟಲಿ ಬೋಂಡ ಏನ್ ದಾದ ಮಂತುಂದುಲ್ಲೆ ಎಂಗೆ ಗೊತ್ತು ಹೆಲ್ತ್ ಇತ್ತಿಲ್ಲ ಇಜನ್ಲಕ. ಸೊ ಒಂದು ರಡ್ಡೆನ್ ಪ್ರಿಸರ್ವ್ ಮನ್ಪುನ ಪ್ರತಿಯೊರೆನ ಜವಾಬ್ದಾರಿ. ಓಕೆ ಇತ್ತೆ ಲೆಟ್ಸ್ ಕಮ್ ಟು ದ ಫೆಸಿಲಿಟೀಸ್ ಇಂದು ಇತ್ತೆ ಯಾನ್ ಯಾಕಡೆ ಸ್ಟಾರ್ಟ್ ಮಾಡ್ತಾನೆ ಪಂಡೆ ಈ ವಿಷಯದ ಬಗ್ಗೆ ಪಾತಿರೋಡೊಂದು ಎಂಕ್ಲ ಆದಿತ್ಯ ಕರ್ಕೇರ ಅಂಡ್ ಮೀ ವರ್ ಡಿಸ್ಕಸಿಂಗ್ ಏರಡ ಪಾತಿರ್ನು ಪಂಡ ಇದು ಯಾನ್ ಪಂಡೆ ಅವಲೋಲ್ ಇದಕ್ಕೆ ಮೆಡಿಕಲ್ ಅವು ಒಂದು ಫೆಸಿಲಿಟಿ ಬೋರ್ಡ್ ಸುಮಾರು ತೋಜುನ್ ರಿಹಾಬಿಲಿಟೇಷನ್ ಸೆಂಟರ್ಸ್ ದ ಬೋರ್ಡ್ ಆತಿ ಮುಲ್ಪ ಇಜ್ಜಿ ಬಟ್ ಈರ್ ಪಂಡ ಲೆಕ್ಕ ಕುಡ್ಲಾಡ್ ಡ್ರಗ್ಸ್ ಇಸ್ ಎವ್ರಿವೇರ್ ವಿಚ್ ಮೀನ್ಸ್ ಒಂದು ರಿಹಾಬಿಲಿಟೇಷನ್ ಸೆಂಟರ್ಸ್ ನಲ್ಲ ಮಸ್ತ್ ಬೋರ್ಡ್ ಹಾಕೊಂಡು ಐ ಆಮ್ ನಾಟ್ ಟಾಕಿಂಗ್ ಅಬೌಟ್ ಸೆಂಟರ್ಸ್ ಬಿಂಗ್ ಓಪನ್ ಬಟ್ ಪೀಪಲ್ ಕ್ಯಾನ್ ವಾಲಂಟಿಯರ್ ವಿತ್ ಯು. ಇತ್ತೆ ಸುಹೇಲ್ ಕಂದಕ್ ಸರ್ ಅಂಡ್ their team akulu rehabilitation center open month jerandadala I think they are supporting you guys in a different way by identifying people who need help again to tell in your own words mokul erla bad people atti mokul erla samajag haal atti ade podat but we can change them into good people by bringing to your centers. Not anywhere. Yes, any centers. Yeah, any centers of course. So volunteer malpodunda anda how do people get volunteer in this, what training they need to have in their life? People can join along with you. See, people ಇಂಚಿನ ಬಣ್ಣಗ ಇದು ಇರ್ನಲ್ಲ ಕಂತಲ್ಲ ಇರಗಿತ್ತೆ ಒಂದು ಇರ್ ಪ್ರೊಫೆಷನಲಿ ಚಾಯ್ಸ್ ಮಂತಿನತ್ತೆ ಯಾನ್ ಒಂಜಿ ರಿಹಾಬಿಲಿಟೇಷನ್ ಸೆಂಟರ್ ಓಪನ್ ಮನ್ಪೋಡುಂದತ್ತೆ. It was you volunteering to do that. Happened, you know. Actually, na wife plus she was but what training after that? Pandakul, what they need to have in themselves, or what kind of people can join along with you? It irna team udir pandar yoga undu. You also take input sessions. So a lot of people who want to come forward and say, I want to make the society better. Can I join with you, sir? Kenaga aklola onji quality podate dadalla. See, onji an panponanda addiction crime lakatu vachi. That person needs help. So help korpina bannaga at least you know talk to them. Idu kelavu area nama tupa addiction bannive akle akere opini groupism akun pattu badunakle that will not change. They will become more rebellious. Okay. And they will have that resentment towards them, that group. Akle path erdu akle treatment see enkna team barodu bannaga onjaite experience board apun addiction da ejin at least some courses mantittananda addiction panpina nartham anpande pokkade namesake battana abjite soil sir panpin he know what it is. That is why he is working so hard. Are gottun are two their cases so are panpir namma brand mangalore manpodan so in brand mangalore avondiji arna slogan na tulla no drugs no crime. Yeah. Therefore, any crime nek relate adun. Society can, you know, talk to their parents, convince them to go for a treatment. Ennalpanandat, volpalla onji treatment report. Akle nini outcast man peda pochi. Akle jaasti pide dinat kudala they tend to go into that so more. They need help. Yes, they are already feeling alone, and that's why they are taking support of an external thing. Plus, akle misuse man pede ni mafia ban boli drug mafia. మళ్ళా జనకులు లేరు సో అక్కులు ఈ యంగ్స్టర్స్ నగలేని మస్తు మిస్యూజ్ మంతున్నారు లేదు ఒక అడిక్ట్ అయిన బొక్క కొంచెం సబ్స్టెన్స్ కూడా దాడ మార్పవేరు కొంచెం కడేది కుడంజి కడే ట్రాన్స్పోర్ట్ మన్పోన అక్కులు బురు చేయరు ಎಲ್ಲ ತಿಕ್ಕದ ಬುರ್ನ ಇಂಚಿನ ಅಕ್ಕುಲು ಪಾಪದ ಬಿಕಾಸ್ ಒಂದು ವೇಳೆ ಅಕ್ಕುಲ್ ತಿಕ್ಕದ ಬುರ್ದರಿಂದಾಂಡ ಈತ್ ಮಲ್ಲ ರೇಟೆಡ್ ಒಂದು ಗ್ರೋ ಆತು ಅಂತ ಈ ಕಾನ್ಸೆಪ್ಟ್ లో ನಮ್ಮ ಸೊಸೈಟಿ ಅರ್ಥ ಮಂತೊಂದಿಜ್ಜೆರ್ ದೇ ಆರ್ ಯೂಸಿಂಗ್ ಅಸ್ ಸಿ ಯಾನ್ ಎಕಡೊಂಜಿ ಪಂಡೆ ಒಂದು narco-terrorism. Yes, yeah, this is the word that you mentioned off camera. Yes. What is narco-terrorism? Nama terrorism panna nang beccha puno upara upara balli. So narco-terrorism is something which we want to talk. Punjab army selection annaga a line et udda ittanu gottune sir army namma army namma Punjab double 6 Rajput 6 akule punu ata east dakul Gurkhas. Yes, Gurkha regiment. Highest to layer itte army selection the lines to layer et short aatund all layer youths are in jail, youths are in rehab, half of the youths are dead, overdose, accident, suicide. ಒಂದು narco-terrorism ದಯ ಪನ್ನೊಂದಿಲ್ಲ ಬಣ್ಣ ಒಂಜಿ ಟೈಮ್ ಒಂಜಿ ದೇಶನ್ ದೆಪ್ಪುಡಂಡ ಗನ್ಸ್ ಬಾಂಬ್ ಅಂಚಿನ ಪಾಡೋಡಿತ್ತು ಇತ್ತ ಸೊಸೈಟಿಗೆ ಒಂಜಿ ಇಂಚಿನ ಸಬ್ಸ್ಟೆನ್ಸ್ ಪಾಡ್ದು ಬಿಡ್ಲೆ youngsters, the doctors, the IAS officers, the engineers, they're getting addicted to this substance. So economy of the country is gone, youth of the country is gone.
So startup trend is there to start to do a startup to become a gone. fin executive or a business executive. When you malla founder ayarla chance ijji. Knowledge, sir. See, everybody are in the society, everybody are targeted. Ini labor ಕೆಲಸ ಮನ್ಪುನಕುಲ್ಲ ಕೆಲವು ಏರಿಯಾಡ್ ತಲ್ಲಪಾಡಿ ಆ ಸೈಡ್ ದೇ ಆರ್ ಇಂಟು MDMA. ಹಿಂಗೆ ಯಾಕಂದ್ರೆ ಅವೇ ಪಂಡರ್ ಯಾನ್ ಪಂಡೆ ಸರ್ ನೆಕ್ ಕಾಸ್ ಬೋಡತ್ತೆ ಅಂತ ಪಂಡೆ ಶಾಕ್ ಅದ್ ನೆಕ್ ಕಾಸ್ ಬೋಡತ್ತೆ ಬಟ್ ಯು ಸೆಡ್ ನೆಕ್ ಕಾಸ್ ಬೋಡ್ ಒಂದಿಜ್ಜಿ ಬಿಕಾಸ್ ನೆಟ್ ಖಾಲಿ ಕಾಸ್ ದಕ್ಕಲ್ಲ ಮಾತ್ರ ವಸ್ತು ಅದು ಒರಿದಿಜ್ಜಿ ini ಪೂರ ಎವ್ರಿಬಡಿ ಅದು ಒಂಜಿ ಆಟೋ ಬಿಡ್ಪುನಾರ ಅದು ಬಸ್ ಕರ್ಕೊಂಡು ಲೇಬರ್ಸ್ ಕೂಲಿ ಬೆಲೆ ಮನ್ಪುನಕುಲು ಎಲೆಕ್ಟ್ರಿಷಿಯನ್ ಎಸ್ ಯಾನ್ ಟ್ರೀಟ್ಮೆಂಟ್ ಬಂದ್ರೆ ಎಲೆಕ್ಟ್ರಿಷಿಯನ್ ಬೆಲೆ ಮನ್ಪುನಕುಲು ದೇ ಆರ್ ಇಂಟು ದಿಸ್ ಅಕಲ್ ಬೆಂಡಿನ ಕಾಸ್ ನೆಕ್ಕೆ ಬಾಪು ಇಲ್ಲ ಹಾಳಾಪು ಕುಡ್ಲೋಡೇದು ಜನೋಲ್ಲೇರ್ ಎವ್ರಿಬಡಿ ಆರ್ ಟಾರ್ಗೆಟೆಡ್ ಇಂದು ನಮ್ಮ ಸರಿ ಮನ್ಪಡಂಡ ಈ ಸೊಸೈಟಿ ಪ್ರತಿಯೊರೇ ನಮ್ಮ ಕೈ ಜೋಡಿಸೋರು ಆ ಇಜ್ಜಿಂದು ಪೊಲೀಸ್ದಾಗನ ಕೆಲಸ ಎಸ್ ಎವ್ರಿಬಡಿ ಸಿಂಗಲ್ ಅಂಚಿನ ಇನ್ಸಿಡೆಂಟ್ ಏರನ್ನ ಮಾರೋನ ಸೀನ್ ಇತ್ತಂದ ಇತ್ತೆ ಸೂಪರ್ ಥಿಂಗ್ ಮಂತದ ಪಂಡ QR ಕೋಡ್ ಲಾಂಚ್ ಮಾಡಿದ್ರು ಸರ್ ಸೊ ಎನಿಬಡಿ ಕ್ಯಾನ್ ಯೂಸ್ ದಟ್ ನೋ ವೆನ್ ದ ಫೆಸಿಲಿಟಿ QR ಕೋಡ್ ಬಗ್ಗೆ ಹೆಚ್ಚಿನಕ್ಲೆ ಗೊತ್ತಿದೆ ಐ ಥಿಂಕ್ ದಿಸ್ ಇಸ್ ರೈಟ್ ಪ್ಲಾಟ್ಫಾರ್ಮ್ ಆ QR ಕೋಡ್ ದ ಬಗ್ಗೆ ಒಂಚೂರು ಎಕ್ಸ್ಪ್ಲೇನ್ ಮಾಡಿ ಬ್ಯಾಂಗ್ಳೂರ್ ಸಿಟಿ ಪೊಲೀಸ್ ಸುಧೀರ್ ಕುಮಾರ್ ರೆಡ್ಡಿ yes our commissioner ನಮ್ಮ ಅರ್ನಂಡೆಡ್ ಅಕ್ಲ ಒಂದು QR ಕೋಡ್ ಲಾಂಚ್ ಮಾಡಿದ್ರು ಸೊ ಆ QR ಕೋಡ್ ಏರೆಗ್ಲ ಸ್ಕ್ಯಾನ್ ಮಂತದ್ದು ಏರ್ನ ಮಿತ್ಲ ಕಂಪ್ಲೇಂಟ್ ಕೊರೋಲಿ ಟ್ರಾನ್ಸ್ಪೋರ್ಟ್ ಆವೊಂದುಂಡ ಅತ್ ಎಂಚಿನ ಪೆಡ್ಲಿಂಗ್ ಆವೊಂದುಂಡ ಅಂಡ್ ಇಟ್ ಈಸ್ ಅನಾನಿಮಿಟಿ ಏರ್ ಕಂಪ್ಲೇಂಟ್ ಕೊಡ್ತೀರ ಅಕ್ನ ಪುದರ್ಲ ಬರ್ಪುಜಿ ಸೊ ಈ ಪ್ಲಾಟ್ಫಾರ್ಮ್ ಏನ್ ಪನ್ಪೆ ಏರೆಗ್ಲ ನಿಕ್ಲ ಅಂಚಿನ ಸಿಚುವೇಶನ್ ನಿಕ್ನ ಏರಿಯಾಡು ತೋಜಿಂಡ ಜಸ್ಟ್ QR ಕೋಡ್ ಸ್ಕ್ಯಾನ್ ಹೆಚ್ಚಿನಕ್ಲೆ ಗುಪ್ಪನ ಪೋಡಿಗೆ ದಯಪನ್ನಾಗ ಡ್ರಗ್ ಇಸ್ ಅಸೋಸಿಯೇಟೆಡ್ ವಿತ್ ಕ್ರೈಮ್ ಯಾ ಸೊ ಎಲ್ಲ ದಾದ ಮನ್ಪರ್ಲ ಚಾನ್ಸ್ ಉಂಡು ಈರ್ ಪಂಡ್ರೆ ಇಲ್ಲ ಅಮ್ಮನ ಕುಜಲೆ ಕಟ್ ಮಂತಿರ ಪತ್ತ ಒಂದಿತ್ತಿನ ಚಿತ್ರ ಕೇಸ್ ಉಂಡು ಅಪಗ ಕಂಪ್ಲೇಂಟ್ ಮನ್ಪರ್ಲ ಪೋಡಿ ಇರುತ್ತೆ ಮತ್ತೆ ನೆಟ್ ಬರ್ಪುಜತೆ ಓಕೆ ಇತ್ತೆ ಸೋಯಿಲ್ ಸರ್ಲ ಒಂದು ವೆಬ್ಸೈಟ್ ಲಾಂಚ್ ಮಂತುಂದುಲ್ಲೇರ್ ಮೋಸ್ಟ್ ಪ್ರಾಬಬ್ಲಿ 27th ದ ಪ್ರೋಗ್ರಾಮ್ ಲಾಂಚ್ ಆಪುಂಡು ಸೊ ಆ ವೆಬ್ಸೈಟ್ ಮುಖಾಂತರ ಎಲ್ಲ ಏರೆಗ್ಲ ಕಂಪ್ಲೇಂಟ್ ಲಾಗಿನ್ ಮನ್ಪೋಲಿ ಅಕ್ನ ಪುದರ್ ಬರ್ಪುಜಿ ಕಂಪ್ಲೇಂಟ್ ಮನ್ಪನೋ ಗ್ರಡ್ಜ್ ಇಂದತ್ ಸೊ ದಟ್ somebody becomes better police department in ದಾದ ಪನೊಂದು ಪಂಡಾಗ ಅಕ್ಲೆಗ್ ಸೋರ್ಸ್ ಬೋರ್ಡ್ ಇನ್ from where it is coming. If you really cooperate with them, if you're a user, they are using nulle and police pattun. So aklege inni enka shiksha korpina akle important attu. Ini Sudhir Kumar sir na under colleges urine drug screen test la pun random checkups avunu. The students at least onji manded di oda apundu. Pratyonji college ಗೆ nodal officer nakle nu mantidera. And random epala chance. Okay. ಸೊ ಆ ಚೆಸ್ಟ್ ಅಕ್ಲೆಗಿನ ಎಂಚಿನ ಪಡುವಂಡ ಈ ಡ್ರಗ್ಸ್ ಮಾಫಿಯಾ ಕಾಲೇಜ್ ಎಜುಕೇಶನಲ್ ಇನ್ಸ್ಟಿಟ್ಯೂಟ್ಗೆ ಹೋಗುದು ಸೊ ಎಜುಕೇಶನಲ್ ಇನ್ಸ್ಟಿಟ್ಯೂಟ್ಗೆ ಒಂದು ಪೊಗ್ಗಿನೇ ಇದ್ದು ಇನಿ ಎಲ್ಲದ ಇಂಡಿಯಾದ ಫ್ಯೂಚರೇ ಇಟ್ಸ್ ಗಾನ್ ಎಸ್ ಬಟ್ ನಾ ಕಾಲೇಜ್ ಟೈಮ್ ಇಫ್ ಯು ಆರ್ ಗೆಟಿಂಗ್ ಇನ್ ಟು ದಿಸ್ ದೆನ್ ಜಸ್ಟ್ ಥಿಂಕ್ ಎಂಚಿನ ಆ ಒಂದು ಅಂತ ಸೊ ಆ ಕನ್ಸರ್ನ್ ಈ ಇನಿಷಿಯೇಟಿವ್ ಎತ್ತೊಂದುಲ್ಲೆ ಇವನ್ ಮೇಕ್ ಎ ಚೇಂಜ್ ಫೌಂಡೇಶನ್ ದಾರ್ಲ ಪನ್ಪಿನವೆ ಇದಾಯಪಂಡ ನೆಕ್ಸ್ಟ್ 5 years ದುವೆ ಕಂಟಿನ್ಯೂ ಆಂಡ ಆಲ್ರೆಡಿ ಸ್ಕೂಲ್ಸ್ ಮುಟ್ಟವೆ ಸೊ ಎಲ್ಲದಾದವು ರಿಯಲಿ ವಾರ್ನಿಂಗ್ ಸೈನ್ ದಿಸ್ ಈಸ್ ಓಕೆ we should appreciate Sudhir Kumar Reddy sir really ಒಂಜಿ 2 ವರ್ಷ ಸರ್ವಿಸ್ ಗತನ ಒಂಜಿ ಎಲ್ಲಿ ಪೀರಿಯಡ್ ಆಫ್ ಸರ್ವಿಸ್ ಗಾರ್ ಈ ಸಿಟಿಗೆ ಬರ್ಪುನ್ ಬಟ್ ಐ ಥಿಂಕ್ ದಿಸ್ ವಿಲ್ ಬಿ ಅ very good impact on the city maybe super sir even his team is good even that ACP or Geeta madam award they are awesome there akle do drug free man CCR with the Geeta madam yes she is also very actively involved yes. They want this to happen because see the bells are ringing from all the direction today. You have to do something right. There is no tomorrow ade satya there is no tomorrow, there is no future, therefore it will destroy. Yeah, and again stressing on the part that this could be a narco-terrorism. Yes, this is an act of terrorism. Yes, it's an act of terrorism. Because see, if it has to come to our educational institute, every institute has been targeted, not only one particular college. Before our time, only one particular college was telling Alpapond and Chapa. Yeah. Not now, it is everywhere. Every, schools, it starts with that Chinese kind. Atte, ite, to ndonji bari dark subject but inni elliya joke legla gottu roll tikkundu and it is immediately easily available board aina vaste onji super store upod naandala tikkare bango ni record panna tablet onji mardu board undalla medical podu ee medical law mardi ja medical dijin panna poda but ndu matra anchatti
ಇಂಚ ತಿಕ್ಕೊಂಡು ಬೇಗ ತಿಕ್ಕೊಂಡು ರಪ್ಪ ತಿಕ್ಕೊಂಡು. ಬಟ್ ಒನ್ ಮೋರ್ ಇಂಪಾರ್ಟೆಂಟ್ ಪಾರ್ಟ್ ಒಂದು ಎಂಕೊಂಜಿ ಪ್ರೊಫೆಸರ್ ಕೇಳಿನ ವೆನ್ ದ ಪೊಲೀಸ್ ಆಫೀಸರ್ಸ್ ನೆಟ್ ದುಂಬು ಸುಧೀರ್ ಕುಮಾರ್ ರೆಡ್ಡಿ ಸರ್ ನೆಟ್ ದುಂಬು ಆತಿನ ಒಂದು ಮೀಟಿಂಗ್ ಆನಾಗ ಪಂಡ್ರೆಗೆ ನೀವು ನಿಮ್ಮ ಶಾಲೆಯಲ್ಲಿರೋ ಮಕ್ಕಳ ಬಗ್ಗೆ ಸ್ವಲ್ಪ ಗಮನ ಇಟ್ಕೊಳ್ಬೇಕು. ಅವರು ಸ್ಕೂಲಿಂದ ಹೊರಗಡೆ ಹೋಗಿ ಬೇಡದ ವಿಚಾರಗಳಿಗೆಲ್ಲ ಕೈ ಹಾಕ್ತಾರೆ, ನೀವು ಅವರ ಮೇಲೆ ನಿಗಾ ವಹಿಸ್ಬೇಕು ಅಂಚ 6 ಕೇಂದ್ರಗೆ. ಸರ್ ನಾವು ಲೆಕ್ಚರರ್ ಸರ್, ಅವರು ಹೊರಗೆ ಹೋಗಿ ಏನ್ ಮಾಡ್ತಾರೆ ನಮ್ಗೆ ಗೊತ್ತಿಲ್ಲ. ನೀವು ಪೊಲೀಸ್ ಆಗಿ ನಿಮ್ಗೆ ಅದು ಗೊತ್ತಾಗ್ತಿಲ್ಲ ಅಂತಂದ್ರೆ ನಾವು ಹೇಗೆ ಹುಡುಕುದು ಸರ್? ಒನ್ ಇಸ್ ದಟ್. ಸೆಕೆಂಡ್, yes of course there's a good team that is working now, Yes. but you know and most of them know that this has also been promoted by a lot of other people who are in the system who are not fit to the system as well, unfortunately. Yeah, so our aspect illo ante clear avadu undiru. Yes, manpodu sir depanasi need ya nekad panilaka poorealla nama kai jodisodu onji, and this is really unfortunate. System ritinakulu mantunulleru see ಇಂದು ಯಾನ್ ಏರ್ ಪಾತಿರ್ದತ್ತೀನಿ ನಮ್ಮ ಏರ್ ಪವರ್ ಉಳ್ಳೇರು. Yes, ದೇ ಶುಡ್ ಗೆಟ್ ಅಪ್. ನಮ್ಮ ಪಾತಿನೆಲ್ಲ ನಮ್ಮನ್ನೇ ಟಾರ್ಗೆಟ್ ಅಪ್ ಅಂಚೊಂಡು ಸಿಸ್ಟಮ್. ಸಿಸ್ಟಮ್ ಅಂಚೊಂಡು ಇನ್ನು ಏರಡ ಒಂದು ಮನ್ಪೆರೆ ಸಾಧ್ಯ ಉಂಟು. this is done by powerful people. Yes, dala normally upunanchina ir pandara they are connected. jokleda connect bantadu ade bag id pardu korondilla, but they are just chess the pawns, yeah, sound, yeah, sainik, yes. ಬಿಷಪ್ ಕ್ವೀನ್ ರೋಕ್ ಪೂರ ಬೇತೆನ ಉಂಟು. ಅದೇ ಬಿಟ್ಟು ಎತ್ತಾರೆ ಒಂಜರ 2 ಗಂಟೆದ ಗೇಮ್ ಚೆಸ್ ಬೋರ್ಡ್ ಹಾಕೊಂಡು ಎಲ್ಲೇ ಬೋರ್ಡ್ ಉಂಟು ಮಲ್ಲ ಬೋರ್ಡ್ ಉಂಟು. ಸೊ ಇನ್ನು ಏರ ಪವರ್ ಉಳ್ಳೆ ಇರ್ತುಲ್ಲಿ ನಮ್ಮ ಏರಿಯ ನಮ್ಮ ನಾಯಕರ ಅದು ಚೂಸ್ ಮಂತದ ಇನ್ನು ಅಕ್ಕುಲು ವೆರಿ ಇಂಪಾರ್ಟೆಂಟ್ ಆ ಇನಿಷಿಯೇಟಿವ್ ದೆಪ್ಪುನ. And one more, they may not have voters tomorrow. Yes, but this voters net ಬರ್ಪುಜಿ ಸರ್ ದೆಪಂಡ ಅತ್ತೆ ಜನಕ್ಲೆ ಇಜ್ಜರನ್ ಬಂದಾಂಡ ಇರೋ ವೋಟ್ ಹೊಲ್ತು ಅತ್ತೆ ಇನಿ ವೋಟರ್ಸ್ ಇತ್ತುಲೆ I'm saying ಜೋಕುಲ್ ಸೈತದೆ ಪೂರ ಪೋನಾಗ ಇನಿ ವೋಟ್ ಉಂಡು ಜನ ಉಳ್ಳೇರು ವೋಟ್ ಉಂಡು ಎಲ್ಲ ನೆಟ್ ಪೂರ ಹಾಳಾದ ಫ್ಲಿಪ್ ಆಯರ್ ಮಂಡೆ ಸರ್ ಇಜ್ಜಿ they can't make the right decision. ಏರೆಗ್ ವೋಟ್ ಪಾಡು ಏರೆಗ್ ವೋಟ್ ಪಾಡು ಇನ್ನಿತ ಸಿಚುವೇಶನ್ ಬೇತೆ ಉಂಡು ಸರ್ ಕುಡ್ಲಾಡ್ದ ಈ ತುಲೆ ಒಂದು ರೋಡ್ ರೇಜ್ ತುಲೆ ಇನಿ ಏಡಲ್ಲ ಪಾತ್ರ ರಿಪೋರ್ಟ್ ಆಪುಂಡು ಸೀರಿಯಸ್ಲಿ ಕೊಡಂಜಿ ರೀಸನ್ ಲೆವೆಲ್ ಬರ್ ಪಿದಾಯದ ಸ್ಟೂಡೆಂಟ್ ಇಡೆ ಬತ್ತದ ಹಾಳು ಮಂತಂದ್ರೆ ಪಿದಾಯದ ಸ್ಟೂಡೆಂಟ್ ನಗುಲು ಆಲ್ ಮಂತೊಂದು ಉಲ್ಲೇರು ಪನ್ನೋಲಿ ದಯ ಪನ್ನಾಗ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಪನ್ಪುನು ಇತ್ತೆ ಎಂಚಿನಾತನ್ ಪನ್ನಾಗ ಜಾಸ್ತಿ ಜನ PG ಆ PG ದಾದಾ ಒಂದೊಂದು ಗೊತ್ತಿಜ್ಜಿ ಪೊಲೀಸ್ ದಾಗ್ಲು ಪನ್ನೊಂದುಲ್ಲೇರು ಮುರನಿ ಮೇಡಮ್ ಪಂಡೇರು ಏತೋ ಜನನ್ ಪತ್ತೇರು ಐಟು ಎಕ್ಸ್ ಸ್ಟೂಡೆಂಟ್ ಕಾಲೇಜ್ ಡಿಬಾರ್ ಆತಿನಿ ಐ ಡ್ರಗ್ಸ್ ಪೆಡ್ಲ್ ಮನ್ಪುನು ಆಗಿ PG ಜಾಗೆ ಕುಲ್ಲೇರೆ ಅಂಚಿನ ಪೂರ ಮಸ್ತ್ ಆಕ್ಟಿವಿಟೀಸ್ ಉಂಟು. PG owners la onji responsibility undaklegla responsibility depende NDPS act burunda ella PG owner lowle upper aitu undav kan kaide unda NDPS dundu er property kor per er gaadi kor per er finance man per aklegla case register on police ini police department dottige ನಮ್ಮ ನಾಯಕರ ನಗಲೊಟ್ಟಿಗೆ ಸೇರ್ನಲ್ಲ ಇದ್ದೆ ಖಾಲಿ ದುಮ್ದಲಕ ಫೈನ್ ಕಟ್ಟದ ಬುಡ್ಪುರ ವಿಷಯ ಎಲ್ಲ ಇತ್ತು. ಸುಧೀರ್ ಕುಮಾರ್ ರೆಡ್ಡಿ ಸರ್ has given a very strong message. 14 ವರ್ಷ ಜೀವಾವಧಿ ಶಿಕ್ಷೆ ಬಂತು, 14 ವರ್ಷ is equivalent to that life sentence. Okay, ಕುರುಡು ಸರ್ ದೇಪನ್ನಾಗ ಇಜಿನ ಆಪುಜ್ ಅಂಚಿನ ಶಿಕ್ಷೆ ಬತ್ತನ ಮಾತ್ರ ಒಂದು ಉಂಟುಂಡು ಇಜಿನ ಉಲೈಪಿದೆ ಒಂದು ಬರೊಂದು ಉಪ್ಪೇರು. I have seen people who have gone inside ಪಿದಾಯ ಬರ್ಪೇರಿ ಬೊಕ್ಕ ಕೂಡ ಮಿತ್ತು ಮಂತದ್ದು ಬರ್ಪೇರಿ ಎನ್ನ ಕೆಲವು ಇನ್ಮೆ ಪೇಷಂಟ್ಸ್ ಬಂದಾಗ ಸರ್ ನಾನು JCಗೆ ಹೋಗಿ ಬಂದಿದ್ದೇನೆ. ದೇ ಟೆಲ್ ಇನ್ ದಟ್ ಪ್ರೌಡ್ ಯಾರ್ ನಾನು JC ಜೈಲ್. They are very proud. And I think so again system the ಅವರ ಅಂಚಾದ ಪಿರ ಬತ್ತಿ ಬೊಕ್ಕ ವರ ಪೋದ್ ಬತ್ತೆ ದಾಲಾತೆ ಜಿ ಅವು ಒಂಜುಂಡು ಕೈ ಪಾಡ್ನ ಊಟ ಮಾತ್ರ ಪೋಡಿಗೆ ತು ಕೈ ಪಾಡಿ ಬೊಕ್ಕ ದಾಲಾತೆ ಜಿ ಅವು ಉಂಡು. See ini system law and order police department they are also made to do this for certain other factors also. People who are getting caught okay inkle nallo onja 5 jana ಇಂಚಿನ ಪತದ ಕೊರ್ಲೆ akle ena ಇಂದುವೆ ಬೋಡದು ಜನನ್ನೇ ಬೋಡದೆ ಪುಷ್ಮನ್ ಪೆರೆ ಸೊ ನೇತ ಪಿರೌಡ್ ಇತ್ತಿನಕ್ಲೆ ಇನಿ ಮುಟ್ಟ ಫೇಸ್ ಬೈಜ್ ಏರ್ ಉಲ್ಲೇರು ಏರ್ ಬರೋದೊಂದು ಒಲ್ಪಡ್ ಮಾತ್ರ ಇನಿ ಇತ್ತದ ಸಿಚುವೇಶನ್ ಇತ್ತದ ಕಮಿಷನರ್ ಓಡೆ ಏತೋ ನೈಜೀರಿಯನ್ಸ್ ನಕ್ಲೆನ್ ಪುರ ಬ್ಯಾಂಗ್ಳೂರ್ ಮುಟ್ಟ ಪೋತಿರ್ ಪತ್ತೆ. Okay, so this is maybe the final questions that I have, which is are they reaching out to the actual people? Yes, they are reaching. ದಪ ನೆಟ್ ಇರ್ಬಲ್ಲ ಕನೆ ಕಡೆ ಒಂಜಿ ಮಜ್ಬೂರಿಗೆ ಬೂರ್ದು ಅತನ ಅಂಚಿಲತ್ ಇಂಚಿಲತ್ ಮಲ್ಪೋಡೆ ಪಂದು ಬೂರ್ದು ತಿಕ್ಕಲ್ದು ಬೂರ್ದು ಪಾಪದ ಏತೋ ಹಾಳ ಆತರಿ ನೆಟ್ಟಾಗಿ ಅಕನ ಕೆರಿಯರ್ ಲೈಫ್ ಪೂರ ಹಾಳಾತನ್.
but who is doing this is counting money. Yes. Our police now in Mangalore, which we will proud if they do that, are they reaching out to that level? They're doing. Yes. Antondu leru. Yeah, but ademutta reach avudundana kali police matra janakulla police avadu apundu. Yes, ate police support board atmala team board. QR code, that is one super initiative. The public ಗೊತ್ತುಂಡೆಜ್ಜೆ ಗೊತ್ತಿಜ್ಜಿ. We are trying to put that out here. It's very important. It's there. I mean, scan ಮಂತದ್ದು ಏರ್ನ ಮಿತ್ತಲ ಎಂಚಿನ ಈ ರೇಟ್ ಪಡ್ಲಿಂಗ್ ಆವೊಂದುಂಡ ಡ್ರಗ್ಸ್ ಮಾರೊಂದುಲ್ಲೆರ ಡ್ರಗ್ಸ್ ಯೂಸ್ ಮಂತಂದೆ ಡ್ರಗ್ಸ್ ಯೂಸ್ ಮನ್ಪುನ ಒಂಜಿ ಅಡ್ಡ ಪನ್ಪಿನೊಪ್ಪುನ ತಗುಲ್ ಕುಲ್ಲುನ ಅಂಚಿನ ಜಾಗೆ ಉಂಡ ಪನ್ಲೇತ 5 minutes to police ಉಪ್ಪುವೆರ್ ತೆಪನ ಇಂದು ಪಂಡತೆ ಅನ್ಸರ್ ಒಂದು ನನ್ನ ನೆಕ್ಸ್ಟ್ 5 years ಬುಡ್ಡ ಉಂಡತೆ ಎಲ್ಲೆ ನಮ್ಮ ಜೋಕ್ಲನೊಟ್ಟಿಗೆ ಶಾಲೆಗೆ ನಮಲ ಪೋದು ಕುಲ್ಲೋಡವು ದಾದ ಮಂತೊಂದುಲ್ಲೆ ಅಂತ ಅದು ಅಂಚಿನ ಸಿಚುವೇಶನ್ ಬರ್ಪುನು ಸರ್. It is very serious matter. One more aspect that people need to keep in mind, especially students. So, a person who is giving you or getting you into the world of drugs may be your friend, but he can also come with the wrong intention. It's a trap. It's a trap. One is okay. Akle sell man peraik nek jana bod. Onji oriyan namit beccha itnanda oriyan hal man podunda anda. You said onji dose la yav I next level flip ad poyarla. That is also there, I have heard. See, certain drugs, LSD and all, it's tasteless. Coffee da, juice da, part courier da, ere gottapun. So be wise enough. Again I'm telling to that point, first how I start, choice. Because I am the one who is making choice. Blame I should make a wise choice. Depanda ini avanji bane ಫುಕ್ ಕದ್ದಂ ರಕ್ನ ಬರ್ತಾ ಅಂತ ಹೇಳ್ತಿಲ್ಲ ಅಂಚ ಆತು ನೀನು ಇನ್ನು ಯಾನ್ ಏರ್ನೊಟ್ಟಿಗೆ ಸೇರುವೆ ಇನ್ನು ಎನ್ನ ಫ್ರೆಂಡ್ಶಿಪ್ ಸರ್ಕಲ್ ಏರು ಯಾನ್ ಏರ್ನೊಟ್ಟಿಗೆ ಹ್ಯಾಂಗ್ ಔಟ್ ಆವೊಂದುಲ್ಲೆ ಜಸ್ಟ್ ಯು ಶುಡ್ ಏಬಲ್ ಟು ಸೇ ನೋ ವೆನ್ ಇಟ್ ಈಸ್ ನಾಟ್ ರೈಟ್ ಇಜ್ಜಿ ಹೆಂಗ್ ಬರ್ಚಿ ಯಾನ್ ಬರ್ಪುಜಿ ಅವ ಆಗ್ ಬೇಜಾರ್ ಆಪುಂಡು ಅರೆಗೆ ಬೇಜಾರ್ ಆಪುಂಡು ಅವು ಮನ್ಪೆರೆ ಪೋಜಿ ಇಟ್ ಈಸ್ ಮೈ ಲೈಫ್ ಬಿಕಾಸ್ ಎಲ್ಲ ದಾದ ಅನ್ನಲ್ಲ ಅಂಡ ಆ ಎಂಬೆ ಬರ್ಪುಜಿ ಇನಿ ಯಾರಿಗೆ ಬೇರೆಗೆ ಬೇಜಾರ ಎಲ್ಲ ಲೈಫ್ ಲಾಂಗ್ ಯಾನ್ ಸಫರ್ ಆವಡು ಎಲ್ಲ ಲೈಫ್ ಲಾಂಗ್ ಯಾನ್ ಜೈಲ್ ಕುಲ್ಲೋಡವು ಅದು ಲೈಫ್ ಲಾಂಗ್ ಎನ್ನ ಫ್ಯಾಮಿಲಿ ಸಫರ್ ಆವಡು. ಸೊ ಮೇಕ್ ಅ ವೈಸ್ ಡಿಸಿಷನ್. ಫ್ರೆಂಡ್ಸ್ ಲೈಫ್ ಲಾಂಗ್ ಉಪ್ಪುಜೇರೆ ಇರಲ್ಲ. ಕಾಲೇಜ್ ಫ್ರೆಂಡ್ಸ್ ಬಕ್ಕ ಒಂಜಿ ಲೈಫ್ ಇಟ್ಟು ಮದ್ಮೆ ಬಕ್ಕ ಅಕುಲೋರ್ಲ ನಮ್ಮವಲ್ಲ ಯಾಪನ್ಲ ತಿಕ್ಕಂಡು ಆಯ್ ಬೈ ಒಂಜಿ 2-3 ಜನ ಕಾಂಟ್ಯಾಕ್ಟ್ ಡುಪ್ಪೇರ ಆತೆ. ಫೈಂಡ್ ಅ ಟ್ರೂ ಫ್ರೆಂಡ್ ಇನ್ ಯು. ಬೆಸ್ಟ್. ಫೈಂಡ್ ಅ ಫ್ರೆಂಡ್ ಇನ್ ಯುವರ್ ಫ್ಯಾಮಿಲಿ. ಎಸ್. Find a friend with your mother and father. You will find a friend. Find a best friend with your wife. Be a good friend to your child. That is more than enough here. Indu enkitta artha onduಂಟು. It's beautiful in life. Satya anpen. Namenya a colorful loka drugs da party giti a colorful an. In the end it was pitch black. Nothing was there. ಆ ಕ್ಲಬ್ ಅವರ ಬಂದನಾಗ ಲೈಟ್ ಪೂರ ಆಫ್ ಆಗ್ಬಿಡುತ್ತೆ. ನಾಲೆಜ್ ಬ್ಲಾಕ್ ಏರ್ಲೋ ಪೂಜೇರ್ ಸರ್ ಬಿಲೀವ್ ಮಿ ಏರ್ಲೋ ಪೂಜೇರ್ ಏರ್ಲ ಬರ್ಪುಜೇರ್ ಒನಸಾಂಡ ನೀರ್ ಪರಿಯ ನನ್ಗೆ ಎನ್ನೋಗ್ಲು ಫ್ರೆಂಡ್ ಇಜ್ಜೇರ್ ಕಾಸುಂಡ ಫ್ರೆಂಡ್ ಉಳ್ಳೇರು ಎಲ್ಲೇ ಒಂಜಿ ಬಾಟಲ್ ಬಿಸ್ಲೇರಿ ನೀರ್ ಕನಪಿನ ಇಜ್ಜೆ. ಐ ಹ್ಯಾವ್ ಹರ್ಡ್ ಪೀಪಲ್ ಸೇಯಿಂಗ್ ದುಮ್ಮದ ಕಾಲಡ್ ಮಾಟ ಮಲ್ತೊಂದಿತ್ತೇರೆ ಮರ್ದು ಪಾಡೊಂದಿತ್ತೆ ದುವೆ ಮಲ್ಲ ಮಾಟ. I want you to stress on that. ಕ್ಲಾಸ್ ಮಾಡ್ಪುನ ಪನ್ಪೆ ಒಂದು ಮನೆಯಲ್ಲಿ ಒಬ್ಬ ಎಡಿಕ್ಟ್ ಇದ್ರೆ ಆ ಮನೆಗೆ ಮಾಟ ಬೇಡ, ಅವನೇ ಸಾಕು. ಇಲ್ ಡಿಸ್ಟ್ರಾಯ್ ಎವ್ರಿಥಿಂಗ್. ಸ್ಮಶಾನ ಆಗ್ತದೆ ಮನೆ. ಎಸ್, ಐ ಹ್ಯಾವ್ ಸೀನ್ ಇನ್ ಮೈ ಹೌಸ್. ಸ್ಮಶಾನಕ್ಕೆ ಹೋಗ್ಲಿಕ್ಕೆ ಒಂದು ಟೈಮ್ ಇದೆ, ಆಗ್ಲೇ ಹೋಗುದು ಒಳ್ಳೇದಲ್ಲ. ಸೀರೆ ಒಂದು ಡ್ರಗ್ ಎಡಿಕ್ಟ್ ಇತ್ತಂದ ಇಲ್ಲಡ್ ಪರ್ಬ ಬನ್ನಗ ಪರ್ಬ ಇಜ್ಜಿ ಅಷ್ಟಮಿ ಮತ್ತೆ ಇಂಚ ದೀಪಾವಳಿ ಕ್ರಿಸ್ಮಸ್ ರಂಜಾನ್ ಅಕ್ಲಿ ದಾಲ ಬುರ್ಚಿ ಎನ್ನೊಂಜಿ ಮಗಿ ಚಾಯ ಎಂದುಪ್ಪುನು ಅತ್ ನಮ್ಮ ಎನ್ನುವ ಇಲ್ಲದಕ್ಕೂ ಮಗಿ ಇಲ್ಲದೆ ಬನ್ನೆಟ್ ಕತ್ತಲೆ ಲೈಟ್ ಆಫ್ ಮಂತದ್ದು ಕಾತೊಂದು ಉಪ್ಪುವೇರು ಏಪ ಬರ್ಪಿ ನಮ್ಮ ಬತ್ತಿ ಕುಡ್ಲಿ ಹಾಕಲು ಜೆಪ್ಪುವೇರು ಜೆಪ್ಪುಜೇರಕುಲು ಬುಲ್ತೋ ಒಂದು ಉಪ್ಪುವೇರು ಅತ್ತೆ en tute enna life ullo tute barpinaglu parents naglu panped sir engle daala burchi en kannu muchinirdu menna magi on success avdat engle daal expectation nijja engle korodu pattodu tuodu nothing have jedda and I have enkul kannu muchinirdu aate aglen expectation so then pura counseling time dakle pura paatirna manas change happen track ಗೆ ಬರ್ಪೇರ್ ಸ್ಟಾರ್ಟ್ ಮಾಡ್ಕೊಂಡೆ ಪಂಡ. ದಿಸ್ ಇಸ್ ವೆರಿ ಡೀಪ್
dark malla subject. मल्ला सब्जेक्ट दापन्नगा इत्ते हाथ मल्लातन वरना दुम्बु कानून के हाथ बहुत लंबे हैं नितने इत्ते क्राइम का हाथ लंबे भी है चौड़ा भी है और पता नहीं कैसा है पवर्फुल भी है पता नहीं कैसा है आयता कई उंडा अथवा पत्त कई उंडा अन्न ಗೊತ್ತಿಲ್ಲ ನಂಗೆ ಬಟ್ ಎಸ್ ದೇರ್ ಇಸ್ ಅ ಸಿಸ್ಟಮ್ ಎವ್ರಿ ಟೈಮ್ ಪ್ರತಿ ಸರ್ತಿ ಕೃಷ್ಣ ಬರ್ಪೆರ್ಗೆ ಕೃಷ್ಣ ಬತ್ತದ ಅಧರ್ಮ ಜಾಸ್ತಿ ಅನ್ನಗವೇನ್ ಸರಿ ಮಲ್ತೊಂದು ಪೋಪೆರೆ ಬಟ್ ಅಗೇನ್ ಒಂದು ಯುಗ ಚೇಂಜ್ ಆಪನ್ ಕೂಡ ಒಂದು ಯುಗ ಬರ್ಪನ್ ಕೂಡ ಇಟ್ ಇಸ್ ಅ ಸೈಕಲ್ but I think ee sarti we have our commissioner who's come yes who's very proactive yes keto jana kendira ar kali nettapiravode boordera ande betadalla malpere mulu city to beta bele ijjan but I like when I spoke to you I feel this is the core of crime here yes yeah yes everything true. starts from here so maybe one aspect in correct month on ponaga rest everything will fall into place people's mind has to be clear yes and that is only and only possible if this is eradicated. That is what you're telling. So there's a foundation, make a change foundation, yes. Suhail and team with the commissioner and the police. They are working very hard. Akul mast akul na onji akulek beta bele undu. Aven pura side id neck dedicate maltadu netta pirodu kasla kharchu maltondulleru and mast bele maltondulleru. So finally we'll end this with the message from you to everybody and what is the next step that they need to do it which is not I don't know oriyan tikkad padre atana oriyan hal man paratte but okay entu dai boko I also want to be like guru sir arnottige atana soil sir nottige atana sudhir kumar reddy sir nottige an serodu appan ella enkala enna suttam yan edde ulla yan clean ulla yan da ene kai padnu yan illadu kullu an panpunaklegla what is the smallest thing that they can do ate take a courage yeah courage to change ಧೈರ್ಯ ದೂತೊನಿ ದೇಪನ್ನಾಗ ಮಾಫಿಯಾದ ಪೋಡಿಗೆ ಉಂಡು ಪೇರೆಂಟ್ಸ್ ನಕ್ಲಿ ಒಂಜಿ ಪೋಡಿಗೆ ಉಂಡು ಒಂದು ಗೊತ್ತಾಂಡ ಎಲ್ಲ ಪೊಲೀಸ್ ಎನ್ನ ಮಗನ್ ಪತ್ತು ಡ್ರಗ್ಸ್ ದುಪ್ಪುನಕ್ಲಿನ ಟೇಕ್ ಅ ಕರೇಜ್ ಬಿಕಾಸ್ ದಿಸ್ ಈಸ್ ದ ಟೈಮ್ ಒಂದು ಟೈಮ್ how did you gather courage to stand against this because you already know ide gottundu encha undu et mallondu et see ಯಾನ್ ಫಸ್ಟ್ ಯಪ್ಪ ಯಾನಕಲ್ ಸೆಂಟರ್ ಓಪನ್ ಮಾಡ್ಪನಾಗ ಒಂದು ನ್ಯೂಸ್ ಚಾನೆಲ್ ಇಂಟರ್ವ್ಯೂ ಕೊಡ್ದಿತ್ತೆ ನನ್ನ ವೈಫ್ಲ ಮಸ್ತ್ ಜನ ಪಂಡೇರ್ ದಾದ ಮಂತಂದುಲ್ಲ ಮಾರೆ ನಿನ್ನ ಕೆರಿಯರ್ ಈ ಪಬ್ಲಿಕ್ ಬರೋಂದುಲ್ಲ ಯಾನ್ ಒಂಜಿ ಬಂಡೆ ಯಾನ್ ಡ್ರಗ್ಸ್ ಮಂತೊಂದು ಪುನಗ ಪಬ್ಲಿಕ್ ಡೇ ಇತ್ತೇನ್ ಆಲ್ಮೋಸ್ಟ್ ಪೂರಲ್ಲಿ ಗೊತ್ತಿತ್ತು ಸೊ ಇತ್ತೆ ಈ ಒಂಜಿ ಮೆಸೇಜ್ ಇಫ್ ಇಟ್ ಈಸ್ ಅ ಮೆಸೇಜ್ ಆಫ್ ಹೋಪ್ ಫಾರ್ ಸಂಬಡಿ ಸೊ ಐ ಡೋಂಟ್ ಹ್ಯಾವ್ ಪ್ರಾಬ್ಲಮ್ ಇನ್ ಶೋಯಿಂಗ್ ಮೈ ಫೇಸ್ ಓಕೆ ಐ ಡಿಡ್ ಇಟ್ ಯಾನ್ ಮಂತದೆ ಎನ್ನ ಒಂದು ಸಮಸ್ಯೆ ಇತ್ತು ನಾನು ಇಲ್ಲಡಿಂಚಾತಂದು ಇಫ್ ಸಂಬಡಿ ಈಸ್ ಬಿಕಮಿಂಗ್ ಗುಡ್ then why not and avu initiative dette epanaga namma nasha mantondu punaga ಏರೆಗ್ಲ ಕೇರ್ ಮಂತಿದ್ದು ಓಪನ್ ಮಂತೊಂದಿತ್ತ ತಿರ್ಗೊಂದಿದ್ದು ಇಡೀ ಊರು ಗೊತ್ತಿತ್ತಂದು ಇನಿ ಈ ವಿಷಯ ಹಿಡ್ದಾಗೇನು ಪಿರಾಜ್ ಅವರೋಡು ಸೊ ಒಂದುವೇನೆ ನನ್ನ ಕೆರಿಯರ್ ಆದಿತ್ತಂಡೆ ಎಂದುವೇನ ಪ್ರೊಫೆಷನ್ ಅಂದು ನನ್ನ ಆಲ್ಲ ಬೇತೆ ಬೇತೆ ಕೋರ್ಸಸ್ ಮನ್ಪುಡೊಂದುಲ್ಲಲ್ಲಿ ಈ ಅಡಿಕ್ಷನ್ ವಿಷಯ ಶಿ ಇಸ್ ಡೂಯಿಂಗ್ and ite ankla join ape so I want to take this born again to next level ನನ್ನ ಆಸೆ ಒಂಜಿ ಮಲ್ಲ ಸೆಂಟರ್ ಆವೋಡು ಐಟ್ ಮಸ್ತ್ ಆಕ್ಟಿವಿಟೀಸ್ ಉಪ್ಪೋಡು ಖಾಲಿ ಟ್ರೀಟ್ಮೆಂಟ್ ಮಾತ್ರ ಕೆಲವು ಆರ್ಟ್ ಅಂಡ್ ಹಾರ್ಟ್ ಮಾಡ್ಬೋದು ಮ್ಯೂಸಿಕ್ ಉಪ್ಪೋಡು ಗಿಟಾರ್ ಪ್ಲೇಯಿಂಗ್ ಡ್ರಮ್ಸ್ most of the creative people are getting into this ಪ್ಲೇ ಸ್ಟೇಷನ್ಸ್ ಇನ್ಸ್ಟಾಲ್ ಮಾಡ್ಬೋದು ಸೆಂಟರ್ ಪೂಲ್ ಟೇಬಲ್ ಪಾಡೋಡು ಟೇಬಲ್ ಟೆನ್ನಿಸ್ ಪಾಡೋಡು ದಿಸ್ ಈಸ್ ಎಂದೇನ ಸೆಂಟರ್ ಪಂಡಿವಾಗ ಹಿಂಗೆ ಹಂಚಾವೋಡು holistic development yeah ಅವು ಪೂರ ಎತ್ತಿನುಂಡು and also and bande most creative janakulu dead artist nakulu edde singers pura net boordu akalla ಪೇಂಟಿಂಗ್ career hala ondundu so I think they can come back ಅಕ್ಲೆ ಪೇಂಟಿಂಗ್ ಮನ್ಪುನ ಅಂಚಿನ ಪೂರ ಆಕ್ಟಿವಿಟೀಸ್ ಆ ಸೆಂಟರ್ ದಿಂಕ್ ಮನ್ಪುಡ ಒಂದು ಮಸ್ತ್ ಆಸೆ ಉಂಡು ದೇಪಂಡ ಸೆಂಟರ್ ದಿಸ್ ಪೀಪಲ್ ಶುಡ್ ಸ್ಟಾರ್ಟ್ ಎಂಜಾಯಿಂಗ್ ರಿಕವರಿ they should enjoy their recovery only then they can sustain then they can sustain yes they should they should feel yes this is best I can explore more in my recovery what I explore in drugs is nothing it's pitch black I need to explore lot of things I can achieve in my recovery will take you to that heights drugs will take you down same height but downwards you will hit the bottom rock bottom but recovery you will go so that is how you have to make them realize because see everybody are talented yes everybody has got one or the other talent there's something they are good at born it is by birth some people know their talent some people the talents are hidden because they never explored those things
Correct. Everybody has got super ideas in some different fields. So help them to realize that, help them to realize that hidden talent, what is there in them. So nobody is bad. Something good is there in everybody. Everybody has got something to give to the society. Correct. So you have to make them realize, "See, boss, you are a good person. You can do it." Motivate them. They can change. Yeah. So that is my intention, to build that center in that way. I don't know when it will happen, but this is my dream now. Center Mantar, and then now you've got support from the department, and you've got support from Make a Change Foundation, strong people like Suhail. And again, ini nama e forbidden topic da ಬಗ್ಗೆ kulondu nama ini kulon patherondulla pandana. I think this is heading somewhere to a better tomorrow. And yeah, firstly, thanks to Sudhir Kumar Reddy sir, Yes. Geeta madam, and yes, of course, a lot of other police officials who are joined hands together. Manoj sir, inchina mast officers ullere, yeah, boka so Hariram Shankar ullere, so a lot of people, Arun sir, our SP, they're all like isati. I think there's a very strong Singham picture to ditta, amaithe Singamul chondulla. We hope that Singham picture, the ending, almost Singham picture nu tuta ending ancha ondijjan. And now I feel the ending also will be like that movie. Pura eradicate adu akulu onji police pura untondu when they give that strong message to the people. Avin tunaga nam khushi ondittu. We are hoping that it is going to happen. Yeah, it's happening. Nalla anta jana serodu, which you are requesting through this podcast. Yes, also, definitely. and we have an event also that's coming up. 27th December 27th ga avundundu. So aikla ottu seroli, and ಅಡೆ ಬತ್ತದ ಎಂಕುಲು ಮೊನೆ ತೊಚ್ಪಾರ ಎಂಕ್ಲೆಕ್ ಪೋಡಿಗೆ ಉಂಡು ಎಂಕುಲ್ನೆಕ್ ಬತ್ತದ ದಾದ ಪನ್ಪೇರ್ ಪನ್ಪನಾಕ್ಲೆಕ್ ಅಲ್ಪ ಅಲ್ಪ ಸ್ಕ್ಯಾನರ್ಸ್ ಉಂಡು. Yeah, so that is also something that they can do. So yeah, hoping that with your, we are also Namma Kudla lete kai Dumurdinchi, it has been Namma Kudla the initiative to preserve Mangalore the way it is. Yanakade pande culturally, deeply rooted, traditionally very rich, and Bhusha inchina city nadra bari bangon, clean, Yes. cultured. Yes. And with having so many things, traditional ladu padatana in terms of institutions, or in terms of infrastructure also. I think if all this is put together, onji metro city ayradala brand Mangalore. Yeah, we want to put that also into the picture. So poravadu onji ireg, thank you. I would also want you to tell your wife's name in my show, please. Her name is Beena Saldana. Yes. So Aregla Enkul must thanks panpa dayapanaga are, you said nalthingol the bala illa, but she's still working towards this. Yes. And you're saying nalla training nanna joklen shale pad nanchina portu darla kuda kalpera popa parandullare is a very big matter. So we thank you both guys as well for coming to the forefront and doing this selflessly you're doing this. Thank you very much for joining us here. Hopefully we'll have more sessions, we'll work together towards this, and I don't know, we'll have a better tomorrow or not, but when that happens, we can say, thank you on behalf of all of us. Thank you, sir. Yes. Thank you. So, Itneta Nikula Kender, this is an informative session. I thought to get one message la Korea, and we spoke about a lot of experiences. So, that Dada Pikmal Podu Pannaga, he experienced the through, if you have gone through something like this, Nikala Jivana Lynch Aditana, Nikala Suttamutta Lynch Avanditrananda, and I thought Nikla concern Itrananda. ಖಾಲಿ ಪಾಡ್ಕಾಸ್ಟ್ ನೀನು ಲೈಕ್ ಮಾಡ್ತಿದ್ದೆ, ಶೇರ್ ಮಾಡ್ತಿದ್ದೆ, ಕಮೆಂಟ್ ಮಾಡ್ತೀನಿ ನೈಟ್ ಮಾತ್ರ ಆಗ್ತಿ ಒಂಜಿ ಸ್ಟೆಪ್ ನಿಖಲ ಸೈಡ್ ಇಡ್ಲದೆ ತೊಲ್ಲೆ ನಿಗುಲ್ಕೆ ಒಂದಿಲ್ಲ. ಸೊ ದ್ಯಾಟ್ ನಮ್ಮ ಕುಡ್ಲ ನಮ್ಮ ಏನಿ ನಮ್ಮ ಚಾನಲ್ದ ಪುದರ್ ಇರ್ತಾವು ನಮ್ಮ ತಿಗಲೆ ಬೋಟದು ಖುಷಿ ಇಟ್ಟು ಇಂದು ನಮ್ಮ ಕುಡ್ಲ ಅಂತ ಪನ್ಪುಲ ಅಕೌಂಟ್. ಥ್ಯಾಂಕ್ ಯು ವೆರಿ ಮಚ್ ಎವ್ರಿ ಒನ್ ಫಾರ್ ಬೀಯಿಂಗ್ ಅ ಪಾರ್ಟ್ ಆಫ್ ವಾಯ್ಸ್ ಆಫ್ ಕುಡ್ಲ. ನೆಕ್ಸ್ಟ್ ಎಪಿಸೋಡ್ ನಾನೊಂಜಿ ಗೆಸ್ಟ್ ನೊಟ್ಟಿಗೆ ತಿಗ. ಅಂಟಿಲ್ ದೆನ್ ಟೇಕ್ ಕೇರ್.